Vale, vale, vale. Mala vale, mala vale, mala kita mala vale, mala mala. Vale, mala vale, mala vale. Ayo.
ಚಂದ್ರ ಜಯ ಮೂಲೆ ಕತ್ತಿ ಅಥವಾ ರೋಡ್ ರಸ್ತೆ ಬಳಿಕ ಕೆಲವರು ವೀಡಿಯೋಲ್ಲ ಅಂತ್ಯದ ಬೇರೆ ಕಷ್ಟಪಡು ಆ ಸ್ಕೂಟರ್ ಬಂದಾಗ ದೂರ ಹುಡುಗೋಡ ಪಾರ್ಕಿಂಗ್ ರೋಡ್ ಮಾಡಿದ್ರೆ ಆ ಪಾರ್ಕಿಂಗ್ ಕಂಡಕ್ಕೆ ಕೊಡ್ಬೋದು ಮೂಲೆ ಕತ್ತಿ ಆಯ್ತಾ ಪಾರ್ಕಿಂಗ್ ಪಾರ್ಕಿಂಗ್ ರೋಡ್ ರಸ್ತೆ ಕೊಡು ದೂರ ವೀಡಿಯೋಲ್ಲ ಮಾಸ್ಕ್ ಕಡ್ಡಾಯವಾಗಿ ಮಾಡೋದು ಮಾಸ್ಕ್ ಕಡ್ಡಾಯವಾಗಿ ಮಾಡೋದು ನಂದೊಬ್ಬರು ಅವ್ರು ಕಲಿಸಿ ಇಂಚೋದೆ ಯಾನು ಕತ್ತಿದೆಯತ್ತ ಒಂಜಿ ಅವತ್ತು ಮಂಡೆ ಕತ್ತಿದೆಯಾ ಇಂಜಿ ಬಂದಾಗ
ಕೊಡ್ತದೆ
ಒಂದು ವಿನಂತಿ ಬಾಕಿ ಅರ್ಧ ತೆನ್ಕಾಯಿ ಮತ್ತು ಬಾಕಿ ಅರ್ಧ ಸೈಡ್ ಪೂರ ಬೈಕ್ ಉಂಟದೆ ಬೈಕಲ್ಲನ್ನು ದಯದೀದು ಅವೇನು ತೆರ ಮಾಡ್ಪೋಡು ಬಾಕಿ ಅರ್ಧ ಮಧ್ಯ ಬರಿಟ್ಟು ಏರು ಬೈಕ್ ಉಂಟದಾರ ಆ ಬೈಕಿನ ಪೂರ ತೆರ ಮಾಡ್ತದೆ ಒಂದು ದೂರ ಕೊಂದು ಉಂಟಾಡು ಒಂದು ವಿನಂತಿ ದೇಪಂಡ ಆಯ್ತು ಬಾರಿ ಇಕ್ಕಟ್ಟು ಹಾಕೊಂಡು ಅಂಚಾದ ಆ ಬೈಕ್ಲನ್ನು ಪೂರ ಪಿರಾವಡ್ ಇದ್ದು ಹೊಡೆದು ವಿನಂತಿ ಮಾಡ್ತಾನ ಅಂಜನೆ ದೇವಸ್ಥಾನದಲ್ಲಿ ಬಂದಾಗ ಮಾತೆಲ್ಲ ಮಾಸ್ಕ್ ಕಡ್ಡಾಯ ಬಾಡು ಮಾಸ್ಕ್ ಕಡ್ಡಾಯವಾದ ಒಂದು ವಿನಂತಿ. ರಸ್ತೆದ ಬರಿಟ್ಟು ಏರ್ಲ ವ್ಯಾಪಾರ ಪರವಲ್ಲಿ ಅಂಚನೆ ಆ ಬೈಕ್ಗಳನ್ನು ಮತ್ತು ಉಂತಾರವಲ್ಲಿ ಭಾರಿ ತೊಂದರೆ ಆಗೊಂಡು ಈಗ ವಿಜ್ಞಾಪನೆ ಮತ್ತು ರಸ್ತೆ ಬೈಕ್ ಇತ್ತಿನ ಸೈಡ್ ಬೈಕ್ಗಳನ್ನು ಪೂರಾ ತೆಪ್ಪೋಡು ಏರ್ ಮತ್ತು ರಸ್ತೆ ಬರೀ ಬೈಕ್ ತೀತರ ಆ ಬೈಕ್ಗಳನ್ನು ಪೂರ ತೆರವು ಮಾಡ್ತದೆ ಒಂದು ದೂರ ಹೊಂದಿಗೋಡು.
ವೆರಿ ಪೊಡಿಂಜವ ನಡುವರ ದಾನೆ ಪೋಪೋಲ ಬೈದೆ ಅಂಗಡ ಪೋ ಬೈದೆ ಜೀವಂಜಾಕೆ ನೋಡು పోవుదో పోవోదులదానే ఉంచుదోలో బైదేదే సాలదా కరియడు పరపుడు వంజ ఉంచుదోల మాడే మాతద మైలదానే ತುತುದೇರಿ ಪಡುಂಜೋ ನೀರಗ ನಾನಾ ಬೇಗ ವಂಜ
Ha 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 ha!
Ah!
ಸಿರ್ವ ನ್ಯಾರ್ಮ ಧರ್ಮಜಾರಂದಾಯ ದೈವಸ್ಥಾನದ ವಾರ್ಷಿಕ ನೇಮೋತ್ಸವಡು ಇನಿ ನಮ್ಮೊಟ್ಟಿಗೂ ದೈವಾರಾಧನ ಕ್ಷೇತ್ರಡು ಹಲವಾರು ಕಟ್ಟುಪಾಡು ಉರಿದಿನ ಪಂಡಾಂಡ ಇಂದ ಪ್ರಾರ್ಥನಡು ಇಂಚಿನ ಪ್ರಾರ್ಥನಾ ಪನ್ಪುನೇಟು ಮಸ್ತ್ ಪ್ರಖ್ಯಾತಿನಾರು ನಮ್ಮ ಸಿಂಧು ಗುಜರಾತ್ ಮುಲ್ಕಿ ಮೊಯ್ಲೊಟ್ಟು ಮೇರು ನಮ್ಮೊಟ್ಟುಲಿರು ಮೇರೆಗೆ ಈ ಒಂಜಿ ನಮ್ಮ ದೈವದೇವರನ ಕ್ಷೇತ್ರ ಪರಿಚಯಡು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದುಲ್ಲ ಸುಮಾರು 8 ವರ್ಷ నుంచి ದೈವ ಕ್ಷೇತ್ರಕ್ಕೆ ಹೋದು ಪ್ರಾರ್ಥನೆ ಬಂದ್ಪಾರು నేను సాధారణ 30 ವರ್ಷದ నుంచి పోతే 30 ವರ್ಷ నుంచి ಪ್ರಮುಖವಾದ ಓ ಕ್ಷೇತ್ರ ಪೋಪರಿರು ಕ್ಷೇತ್ರ పోపిన ಮಲ್ಲ ಕ್ಷೇತ್ರ ಪೂರ ಕೊಡಿಗ್ಲ పోಪೆ ನಾಲ್ ಮಲ್ಲ ದೇವಸ್ಥಾನ ಹೋಗಿ ಕುದರ್ನ ನಾನು ಪೂರ పోಪೆ ಎಂಕ್ ಓಲ್ ಎತ್ತಿರಡೆಗೆ పోಪೆ ಓಲ್ ಎತ್ತಿರಡೆ ಪೋಪಾರು ಮತ್ತೆ ಮುಲ್ಕಿಡ್ ಪ್ರಮುಖವಾದ ಓ ದೇವಸ್ಥಾನ ಪೋಪರಿರು ಮುಲ್ಕಿಡು ಒಡೆ పోಪಾರಲ್ಲ ಮುಲ್ಕಿಡು ಕೊಡಿಗಡೆ ಉಂಡು ಕಬತ್ತಾರು ಬಲಕೆಂಜ ಎಂಕಲ್ನ ನಡುವೂರು ಜುಮಾದಿಲ್ಲಿ ಅವಳು ಪೂರ ಜುಮಾದಿನ ಕಲ್ನ ಬೊಕ್ಕ ಗುಡ್ಡ ಜುಮಾದಿ ಸರಾಲ್ ಜುಮಾದಿ ಬೊಕ್ಕ ಜಾರಂದಯ ದೈವ ಕರ್ಂದ್ರೆ ಕೊಡಿ ಕಡೆ ಹೋದು ಎನ್ನ ಎಂಕ್ ತೆರಿನಾತು ಸತ್ತಾನ ಬಗ್ಗೆ ಪನ್ನೊಂದುಲ್ಲೆ ಪನ್ನೊಂದಿತ್ತು ಬೊಕ್ಕದ ಪೋಯಿನ ಕಡೆ ಇಟ್ಟು ಬೊಕ್ಕ ಇಂಚೋಗು ಎಂಕ್ ರಾಜಪ್ರಸಾದ್ ತಿಕ್ಕಂಡು ಬ್ಯಾಂಗ್ಳೂರು ಜಾನಪದ ಪರಿಷತ್ ಅಖಿಲ ಭಾರತ ತುಳುನಾಡ ದೈವರ ಕೂಟುಡ್ಲ ಪ್ರಶಸ್ತಿ ಅಂದು ಅವು ಮಸ್ತ್ ಕಡೆ ಇಟ್ಟು ತಿಕ್ಕಂಡು ಸನ್ಮಾನ ಇರಿಗ ಒಂಜಿ ಪ್ರಾರ್ಥನಾ ಪನರೆಗ್ ಪ್ರೇರಣೆ ಇರೆಗ್ ಒಂಜಿ ಪಂದು ಕೊರ್ತೀನಿ ಏರು ಗುರು ಅವಾರ್ಡ್ ಪಂಡದು ಎಂಕ್ ಎರೇರ್ದು ಕಲ್ದಿನ ಪಂಡ ಎನ್ನ ಅಮ್ಮೆರ್ಲೇನ ಅಪ್ಪೆಲ ಪ್ರೇರಣೆ ಕೊಡ್ತೀನಿ ಇದು ಎತ್ತು ವರ್ಷೋಡು ಎತ್ತು ಕಿಂಜ ಪ್ರಾಯ ಕಲ್ತಾರು ನೀನು ಯಾನ್ ಕಲ್ಪರೆ ಎಲ್ಲಿ ಪ್ರಾಯಡೆ ಅನ್ ಕಲ್ತೆ ಎಲ್ಲಿ ಪ್ರಾಯಡ್ ಕಲ್ತೆ ಅನ್ ಪೂರ ಪನ್ಪೆ ಎಂಕ್ ತೆರಿನ ಬಗ್ಗೆ ಅನ್ ಪನ್ನೊಂದೇ ಇಲ್ಲೆ ಪನ್ನೊಂದಿತ್ತದು ಬೊಕ್ಕ ರಾಜಪ್ರಸಾದ್ ತಿಕ್ಕಿನೆಟ್ಟು ಸನ್ಮಾನ ಮತ ಮಲ್ತೇರಿ ಒಂಜಿ 10-20 ಆಜಿ ಸನ್ಮಾನ 20 ಆಜಿ ಸನ್ಮಾನ ಟೋಟಲ್ 20 ಆಜಿ ಸನ್ಮಾನ ಇದ ಮೊಟ್ಟ ಒಂಜಿ ಕೋಡಿ ಐಟು ಅವು ದೈವಸ್ಥಾನೋಡು ಬೊಕ್ಕ ಸರ್ಕಾರ ಮಟ್ಟಡು ಸಂಘ ಸಂಸ್ಥೆಡು ಸುಮಾರು ಒಂದು 20 ಆಜಿ ಸನ್ಮಾನ ನಮ್ಮ ತಿಕ್ಕದು ನೀರಿಗೆ ದುಮ್ಮದ ದಿನೋಟು ಒಂದು ಪ್ರಾರ್ಥನೆ ಉರಿಯೋಡಾಂಡ ನಮ್ಮ ಯುವ ಪೀಳಿಗೆಗೆ ಆವಾಡು ದುಮ್ಮದ ಜವನರೆಗೆ ಆವಾಡು ನೆಕ್ತ ಬೈ ದಾದ ಅನ್ಪರಿ ಜವನರೆಗೆ ಇತ್ತೆ ಪ್ರಾರ್ಥನೆ ಮತ್ತೆ ಪನ್ಪು ನಗಲಿಜ್ಜಿ ಅತ್ತೆ ದುಮ್ಮದ ಜವನರೆಗೆ ನೆತ್ತ ಬಗ್ಗೆ ಉರಿಯೋಡಾಂಡ ಪ್ರಾರ್ಥನೆ ಉರಿಯೋಡಾಂಡ ನಮ್ಮ ಮಿತ್ತಿಗೆ ಅತ್ತು ಉರಿಯೋಡಾಂಡ ಈರಕ್ಕೆ ಮಾರ್ಗದರ್ಶನ ಪಂಡ ಇದು ಜವನರೆಗೆ ಒಂದು ಇಂಟ್ರೆಸ್ಟ್ ಬರೋಣ ಇದು ದಾದ ಅನ್ಪರು ಜವನರೇ ದಾಲ ಅನ್ಪರ್ಲ ಕಲ್ಪರೆ ಆಗಲಿ ಕಲ್ಪು ಇತ್ತದ ಕಲಿಗೋಡು ಮೊಬೈಲ್ ಟಿವಿ ಮತ್ತು ಉಂಡತ್ತ ಮಗ ಐತಾಸ್ರ ಅದು ಏರ್ಲ ಪಂದ್ರೆ ಅವೇನು ತಿದಾಡುಜೆ ಯಾನು ಪನೊಂದುಲ್ಲ ಕಲ್ಪುಲೆ ಎಂಚಿನ ಕಲ್ಪು ಜೇರಕುಲ್ ದಾಲ ಬಕ ಯಾನು ಎಂಚಿನಂದು ಪನ್ಪೀನಿ ಕಲ್ಪು ಜೇರ್ದ ಯಾನು ದಾಲ ಮಲ್ಪರ್ಲ ಉಪಾಯ ಜತ ಪಂಡದು ಕೊರ್ಪೆ ಕತೆ ಮಾತಾಡುದು ಕತೆ ಪನ್ಪೆ ಬಂಡೆ ಕತೆಲ ಅನ್ಪು ಜೇರ್ ಬಕದ ದಾಲ್ಪು ನಾನು ಏನಾದ್ರು ಬಕ್ಕ ವಾ ಕತೆಲ ಇಜ್ಜಿ ಪೊಂಜೇನ ಬರ್ತದೆ ಬೊಕ್ಕ ಅಂಜೋ ಏರ್ ಪನ್ಪೇರಿಂದಲ ಅಂಜೆಗ್ಲ ಅಂಜೋ ಕೋಲ ಕಟ್ಟುನಕುಲು ಪ್ರಾರ್ಥನೆ ಬಂದದ್ದು ಕುಲ್ಲೇರ ಏರ್ನ ಜವನಿರವಾಡು ಪ್ರಾರ್ಥನೆ ಪಂದುಗೋರ್ಲೆ ಪಂದಿರ ತುಂಬಾ ಇನ್ನ ಗುಲ್ಲಿರ ಕೇಂದ್ರ ಏರ್ಲಜ್ಜಪ್ಪ ಪಂದುಗೋರ್ಲೆ ಬಂದ ದಾಲ ಪಂದು ಕೊರ್ಪಿನ ಅಂಚ ಪಂಡೆಡ್ಡೆ ಅನ್ ದಿನಾಲ ಪನ್ಪೇಕಲ್ಲ ಏರ್ಲ ಏನಾರ್ದು ಒಂದು ಏನಾರ್ದೆ ಅದು ಬೋಪಿನ ರೀತಿ ಉಂಟು ಏರ್ಲ ಪನ್ಪು ಜರತ ಬಕ ದಾದ ಅನ್ಪಿನಿ ಇನ್ನೊಂದು ದೈವಸ್ಥಾನ ಸುಮಾರು 4-5 ವರ್ಷ ಇತಿಹಾಸ ಉಂಟು ಈ ದೈವಸ್ಥಾನ ಎಂಥದ್ದು ಶಿರುವ ಧರ್ಮಜಾರಂದೇನ ದೈವಸ್ಥಾನ ವಾರ್ಷಿಕ ನೇಮೋತ್ಸವ 4-5 ವರ್ಷ ಇತಿಹಾಸ ಅನ್ಪೀರು ಅವೇ ಇತಿಹಾಸ ಅನ್ಪೀರು ಈ ಜಾರಂದಯನ ಬಗ್ಗೆ ಮುಲ್ತ ಕ್ಷೇತ್ರದ ಬಗ್ಗೆ ಇನ್ನ ದೊಡ್ಡ ಅಭಿಪ್ರಾಯ ಈ ಕ್ಷೇತ್ರದ ಬಗ್ಗೆ ಇದು ತೆರಿನ ಮಟ್ಟಿಗೆ ದಾದ ಒಂದು ಅಭಿಪ್ರಾಯ ಇರೆಗೆ ತೆರಿನ ಬಗ್ಗೆ ಈ ದೈವಸ್ಥಾನದ ಬಗ್ಗೆ ಇರೆಗೆ ದಾದ ಅನುಭವ ಜನಕ್ಕೂರಿನ ಬಗ್ಗೆ ಅನ್ಬಾದ ಕತೆ ದಾಲ ತೊಂದರೆ ಅವನ್ನೇ ಉಂಡು ಬೇಲೆ ಖುಷಿ ಆಪ್ನಿಂಕ್ ಅದೇ ಬಕ್ಕದಾದ ಅವರು ನಂಗೆ ನಮ್ಮ ತಾತ ಅಂಡ ನಂಗೆ ಮುಲ್ತ ಸೈಡ್ ಖುಷಿ ಆಪ್ ಬಕ್ಕದಾದ ಇಂಥ ದಿನಟು ನಮ್ಮೊಟ್ಟು ಧರ್ಮಜಾರಂದಯ ದೇವಸ್ಥಾನದ ವಾರ್ಷಿಕ ನೇಮೋತ್ಸವ ನಮ್ಮೊಟ್ಟು ದೊಡ್ಡ ಪಾತಿರ ನಂಚಿನ ಸಿಂಧು ಗುಜರಾನಗು ತುಳುನಾಡದ ಸಮಸ್ತ ದೈವ ದೇವಿಯರು ನನ್ನ ಮಿತ್ತು ಅರೆಗು ಆರೋಗ್ಯ ಆಯುಷ್ಯ ಭಾಗ್ಯ ಕೊಟ್ಟು ಕಾಪಾಡಾಡು ಅಂಚಿನಿ ನನ್ನ ಮಿತ್ತು ನಾಲ್ ತಿಕ್ಕಿಡು ಮೇರ್ನ ಪ್ರಾರ್ಥನೆ
ಜನಪ್ರಿಯವಾದದ್ದು ಮೇರೆಗೆ ರಾಜ್ಯ ಮಟ್ಟಡು ಸರ್ಕಾರ ಮಟ್ಟಡು ಅಂಚನೆ ಕೇಂದ್ರ ಮಟ್ಟಡು ಪ್ರಶಸ್ತಿ ಸಿಕ್ಕಡಪ್ಪ ಅಂತ ಹಾರೈಕೆ ಮಲ್ತಂದು ಮೇರೆಗೆ ನಮ್ಮ ಉಡುಪಿ ಟಿವಿ ಅಂಚನೆ SVV ಚಾನಲ್ನ ಪರವಾದ ಆತ್ಮೀಯವಾದ ಧನ್ಯವಾದಗಳು ಒಳ್ಳೆ ಹಲೋ ವಾರ್ಷಿಕ ನೇಮೋತ್ಸವದ ದಿನಟು ನಮ್ಮೊಟ್ಟು ಈ ಗ್ರಾಮದ ಹಿರಿಯರಂಚಿನ ಶೇಖರ್ ಶೆಟ್ಟಿ ನಮ್ಮೊಟ್ಟುಲಿರು ಮೇರೆಡ ಈ ದೈವಸ್ಥಾನದ ಬಗ್ಗೆ ನಾಲ್ ಪಾತಿರ ಕೀನಗ ಈ ಒಂದು ದೈವಸ್ಥಾನಡು ವಿಶಿಷ್ಟವಾದ ದಾದಾಪುರ ಸೇರಿ ನಡಪುಂಡು ನಮ್ಮ ವಿಶಿಷ್ಟವಾದ ಒಂದು ಮಂಜಿನ ದುಮ್ಮುರಾಣಿ ಗೋಲದ ದುಮ್ಮುರಾಣಿ ನಡಿಬಿಟ್ಟು ನೇಮ ನಡಿಬಿಟ್ಟು ಪಂಡವು ಇಲ್ಲದ ನೇಮ ಮನೆ ತಂಡ ನೇಮ ಮನೆ ತಂಡ ಮನೆ ತಂದ ನಿಯಮ ಒಕ್ಕೊಂದು ದಿನ ಗ್ರಾಮೋದ್ಯಮ ಈ ಗ್ರಾಮ ದೇವುಡು ಸಾವಿರಾರು ಗಟ್ಟಲೆ ಸಂತರ್ಪಣೆ ಒಂದುಂಡು ಮಧ್ಯಾಹ್ನ ಭಂಡಾರ ಜತ್ತದೆ ಹಾಡುವಾಗ ಸಂತರ್ಪಣೆ ಹಾಡುವಾಗ ರಾತ್ರಿ ನೇಮೋತ್ಸವ ರಾತ್ರಿ ನೇಮೋತ್ಸವ ಕೂಡಲೇ ಮೂರು ಆಯಿನ ಸುತ್ತು ಬಲಿ ಬರ್ತದೆ ಮೂರು ಕುದುರೆ ಕುದುರೆ ಹೋಯ್ತದೆ ಆಯ್ತು ಜಾರಂದೆ ಬಂಟೆ ಕುದ್ದು ಬಂಡಿ ಓಪನಿ ಅವಳು ವಿಷ್ಣುಮೂರ್ತಿ ದೇವರನ್ನ ಭೇಟಿ ಹೋಗ್ತಾರೆ ಭೇಟಿ ಆಪೇನು ಭೇಟಿ ಕೊಡ್ದು ಅದರ ಎದುರು ಬತ್ತು ಕಂಬೇರ ಭೇಟಿ ಆಪುಂಡು ಕಂಬೇರ ಭೇಟಿ ಬರ್ಪೇರು ದರ್ಶನ ಮುಖಾಂತರ ಬರ್ಪೇರು ಹಾಡುವಾಗ ಭೇಟಿ ಆಗಿ ಕೂಡಲೇ ಕುದುರೆ ಮತ್ತು ತಪ್ಪಂಗ ಅದು ಉಲಾಯಿ ಹೋಗ್ತೀನಿ ಉಲಾಯಿ ಹೋದ್ ಬದಿಕಾರದ ಬಲಿ ಅದು ಬಲ್ಲಂಕಿ ಬಲಿ ಅದು ಮತ್ತೆ ಕೇರ್ನ ಮತ್ತೆ ಉಂಟು ಅಲ್ಪ ಕೇರ್ನಪುರ ಪ್ರಶ್ನೆ ಚಿಂತನೆ ಪ್ರಾದ ಲಾಸ್ಟ್ ಗ್ರಾಮಗಳು ಗಡುವಾಡು ಕೋಳಿ ಗೊತ್ತು ಸಾವಿರ ಗಟ್ಟಲೆ ಕೋರಿ ಗೊಪ್ಪೇರು ಅಂಜಿತ ವಿಜೃಂಭಣೆ ನಡುಪು ನಿಂತ ನಾವು ನೇಮೋತ್ಸವ అంటే ఇది కంప్లీట్ 2 ಸಾವಿರ ಜನ ಆತನ ಇನಿ ಖಾಲಿ ಅನ್ನ ಸಂತಾನ ಬೆಳೆ 2 ಸಾವಿರ ಜನ ಆತನ ಇನಿ ಅಂಚೆ ಅದಪ್ಪನ ಒಂದು ಕಾಣೆರಡು ರಾತ್ರಿ ಬಯ್ಯ ಮಟ್ಟ ನಡ್ಕೊಂಡು ಅಂಚೆ ಬಾತ ಸೆಟ್ ಎಲ್ಲ ಗಾಡಿ ಎಡ್ಡ ರೀತಿ ನಡ್ಕೊಂಡು ಪಕ್ಕ ಸುಮಾರು ಒಂದು 8 ವರ್ಷ ಇತಿಹಾಸ ಈ ದೈವಸ್ಥಾನ ಗೊಂಜಿದೆ ಗೊತ್ತಿಲ್ಲ ದೈವಸ್ಥಾನ ಏನ ಲೆಕ್ಕ ಸಾಧಾರಣ ಒಂಜಿ 700 ವರ್ಷದ ಇತಿಹಾಸ ಉಂಟು 700 ವರ್ಷ ಇತಿಹಾಸ ಕೆಲವು ಜನ ಬಂದ್ಪೇರು 4-5 ವರ್ಷ ಅನ್ಪೇರು ಅಂಚೆ ಇರೇಗೆ ಗೊತ್ತಿತ್ತು ಲೆಕ್ಕ 700 ವರ್ಷ ಪಿರದ ಇತಿಹಾಸ ದುಮ್ಮದ ದೈವಸ್ಥಾನಗಳ ಇತೇ ದೇವಸ್ಥಾನ ದುಮ್ಮದ ಖಾಲಿ ಮುಳಿತ ಮಾಡುತ್ತೆ ಮುಳಿತ ಬಂಡ ಬೈತ ಮಾಡಿ ಆಡುವಾಗ ಹೊಡೆದು ಹಂಚಿದ ಮುಯ್ತಾದ ಹೊಡಿದ ಮಾಡಿ ಆಡುವಾಗ ಗರ್ಭಗುಡಿ ಜೀರ್ಣೋದ್ಧಾರ ಕೂಡಲೇ ಒಂದು 4 ವರ್ಷ ಒಂದಾದ ಪೂರ ಇಡೀ ಜೀರ್ಣೋದ್ಧಾರ ಲೆಕ್ಕ 1.5 ಕೋಟಿ ಖರ್ಚು ಆತನ 1.5 ಕೋಟಿ ಖರ್ಚು ಸುಮಾರು ಒಂದು 8 ವರ್ಷದ ಪೀರಿಯಡ್ ಜೀರ್ಣೋದ್ಧಾರ 4 ವರ್ಷ ಬಂದ 2018 ಅದ ಊರ್ದ ಬಕ್ಕ ಪರವರ ಭಕ್ತಿನ ಸಾಕೋರಡು ಬಾರಿ ಪೊರ್ಲುಡು ಬ್ರಹ್ಮ ಕಲಾಶ ಪ್ರತಿಷ್ಠೆ ಪೂರ ಅದು ಪೊರ್ಲುಡು ಇದೇ ದುಮ್ಮದ ದಿನೋಟು ನಮ್ಮ ದೈವಾದ ಕ್ಷೇತ್ರಡು ಜವನರಿಗೆ ನಮ್ಮ ದೈವಾದ ಉಳಿಪೋಡು ನಮ್ಮ ಸಂಸ್ಕೃತಿ ಇಯೋಡು ಐಕ್ ದಾಲ ಇರ್ನದಾಲ ಜವನರಿಗೆ ಸಂದೇಶ ಯಾನ್ ಬಣ್ಣ ಮುತ್ತ ಪೂರ ವ್ಯವಸ್ಥೆ ತೊಂದಿಲ್ಲ 15 ಗಂಟೆ ವ್ಯವಸ್ಥೆ ತೊಂದಿಲ್ಲ ಆಡ್ಬೇಕು ಎಲ್ಲ ಬರ್ಪಿನ ಮೇ 12 ಜವನರ ನೇಮ ಉಂಡು ಮೇ 12 ಗ್ರಾಮದ ಜವನರನ್ನ ಖುಷಿ ಇಡ್ತದೆ ನೇಮ ಜವನರ ನೇಮ ಮೂಲೆ ಅವರ ಇಂಜಿ ಗೌಜಿರಪ್ಪನು ಗ್ರಾಮ ಜವನ ದುಡ್ಡು ಬಂಡಾರದ ಆಡ ಜವನ ಲೆಕ್ಕ ಆಪುಂಡು ವರ್ಷ ಗೊಂಜಿ ಪರಕದ ನೇಮ ವಿನಾಪುಂಡು ವರ್ಷ ಪರಕೆದ ಅಪರೂಪ ಆಂಡ ಪರಕೆದ ಉಲಾಯ ಆಪುಜಿ ಪಿದಾಯ ಮಾತ್ರ ಮೂರು ಪಿದಾಯ ಮಾತ್ರ ನೆಟ್ಟು ಬಾಕಿ ಮೂಲೆ ಬಾಕಿ ಇದೇ ಗೊತ್ತಿತ್ತಿನ ಲೆಕ್ಕೊಡು ಈ ದೈವಸ್ಥಾನ ಕಾರ್ಣಿಕ ಅವಾರ್ಡ್ ಇದು ಕೆಲವು ಜನ ಎನ್ನೊಂದಿನ ಬೇಲೆ ಆತಿನ ಗೊತ್ತಿತ್ತಿನ ಲೆಕ್ಕೊಡು ಈ ಸಂಕ್ರಮಣದಲ್ಲಿ 200-300 ಪಂಚಗಜ್ಜೆ ಆಪುಂಡು ಸೇವೆ ಸಂಕ್ರಾಂತಿ ಭಕ್ತಿಯರ್ನ ಪರಕೆ ಪುರ ಇಡರಿಕೆ ಅಂಡ ಒಂದು 200-300 ಜನಕ್ಕಳು ಪಂಚಗಜ್ಜೆ ಸೇವೆ ಕೊಡ್ತಾರೆ ವಿಶಿಷ್ಟವಾದ ಒಂದು ವಿಶೇಷ ಪಂಚಗಜ್ಜೆ ಸೇವೆ ಜಾರದಾಗ ಬಾರಿ ವಿಶಿಷ್ಟವಾದ ಸೇವೆ ಪಂಡ ಪಂಚಗಜ್ಜೆ ಸೇವೆ ಸ್ವರ್ಣ ಪೂತ ಪೂಜೆ ಪರಕೆ ತಮತ ಇದೆ ಪೂತ ಪೂಜಾ ಆ ತಿಂಗಳು ಪುರ ಆಪುಂಡು ವಿಶಿಷ್ಟವಾದ ಪರಕೆ ಸೋನದ ಸೋನ ತಿಂಗಳು ಆಪುಂಡು ಬಕ್ಕೊಂಜಿ ನಮ್ಮ ದೀಪಾವಳಿಗೆ ಚೌತಿಗಳ ಪೂಜೆ ಉಂಟು ನವಂಬರ್ ಚೌತಿ ಪೂಜೆ ನವಂಬರ್ ಬಕ ತಂಬಿಲ ಮಾರಿ ಪೂಜೆ ಇಂಚಿನೆಲ್ಲ ಉಂಟು ಮಾರಿ ಪೂಜೆ ಮೂಲ ಗ್ರಾಮಡು ಉಂಟು ಮಾರಿ ಪೂಜೆ ಸಂಬಂಧಪಟ್ಟ ಗ್ರಾಮಡು ಮಾರಿ ಪೂಜೆ ವರ್ಷ 12 ಸಂಕ್ರಮಣ ಪೂಜೆ ಗ್ರಾಮಡು ಮಾರಿ ಪೂಜೆ ಎಲ್ಲ ಬಕ ಗ್ರಾಮದ ವಿಷ್ಣುಮೂರ್ತಿ ದೇವರ ಜಾತ್ರೆ ಉಂಟು ಅದು ಡಿಸೆಂಬರ್ ವಿಷ್ಣುಮೂರ್ತಿ ದೇವರ ಜಾತ್ರೆ ಬೊಕ್ಕಂಜಿನ ಬಂಡ ನೇಮೋತ್ಸವ ಶುರುವಾದ ದುಂಬು ದಲ ಗ್ರಾಮದ ವಿಷ್ಣುಮೂರ್ತಿ ದೇವರ ಪ್ರಸಾದದ ಬರ್ರೆ ಉಂಟು ಈ ಸನ್ನಿಧಾನವು ಪ್ರಸಾದ ಪರಕೆದ ಅಂಡ ಬರ್ರೆ ಉಂಟು ಕಾಲಾವಧಿಕ್ಕಿಜ್ಜೆ ಪರಕೆದ ಅಂಡ ಬರ್ರೆ ಉಂಟು
ಒಂಜಿ ವರ್ಷ ದೇವರನ್ನ ಭೇಟಿ ಹೋಗ್ತೀನಿ ದೇವ್ರನ್ನ ಭೇಟಿ ಆಪು ದೇವರನ್ನ ಭೇಟಿ ಹಾಪು ಕುದುರೆ ಬಂಡಿ ಹೋಗಿ ಭೇಟಿ ಹಾಕ್ತೀನಿ ಇಂದು ಜವನಿರ್ನ ಕೋಲ ಬುಡ್ದು ಭಕ್ತಿರ್ನ ಪರಕೆ ಕೋಲ ಮಿನಿ ಆಪು ಆಪುಂಡು ಆಪುಂಡು ಏತ ಆಪುಂಡು ಈಗ ವರ್ಷ ಅಜ್ಜಿ 4 ವರ್ಷ 5 ವರ್ಷ 10 ವರ್ಷ ಆಪುಂಡು 5 ವರ್ಷ ಬೊಕ್ಕ ವಿಶಿಷ್ಟವಾದ ಈ ಸಲೋಟು ದೈವ ಜಾರಂದೆ ಒಂಜಿ ತೋಜಿನ ಅವಾರ್ಡ್ ಒಂಜಿ ಬೇತೆ ಬೇತೆ ರೀತಿದ ಇತ್ತೆ ಮೂಲ ಸನ್ನಿಧಾನ ನೋಡು ರಕ್ತೇಶ್ವರಿ ಕ್ಷೇತ್ರಫಲ ಪುರ ಉಂಡು ನಾಗಸ್ಥಾನ ಬ್ರಹ್ಮಸ್ಥಾನ ಪುರ ಉಂಡು ಮೂಲವಾದ ಪುರ ಉಂಡು ಅದಾಲ ಒಂಜಿ ನಾಗೆ ಅವಾರ್ಡ್ ಸವಾರಿ ಬರ್ಪಿನ ತೋಜಿಂದೆ ಕೆಲವರು ತೋಜಿಂದು ಈ ಕಲಿಗಳು ತೋಜುಂಡು ಇತರ ತೋಜುಂಡು ನಾಗನ ಕಾಲ ಭಾರಿ ಪವಿತ್ರ ನಾಗನ ಪ್ರಮುಖವಾದ ಉಂಟು ಈ ಸ್ಥಳ ಸುರುಕು ಮೂಲು ಓಪುರ ಉಂಡು ಮೂಲವಾದ ಜಾರನ ಮೆಂಟೆ ಬಿದ್ದಾಡಿ ಬಬ್ಬರಿ ನಾಗಬ್ರಹ್ಮೆ ಕ್ಷೇತ್ರಫಲ ರಕ್ತೇಶ್ವರ ಅಂತ ಒಂದು ಅವನು ಈ ಸನ್ನಿಧಾನಕ್ಕೆ ಬರ್ತೀವಿ ಮೂಲೆ ಮತ್ತೆ ಬೇರೆ ಸನ್ನಿಧಾನಕ್ಕೆ ಸಂಬಂಧಪಟ್ಟ ವಿಶಿಷ್ಟವಾದ ನಾಗದೇವಿಯರ್ನ ಪ್ರಮುಖವಾದ ಕಾರ್ಣಿಕ ಜೋರುಂಡು ನಾಗದೇವಿನ ಕಾರ್ಣಿಕ ಅಂಚಿನೇ ಧರ್ಮ ಜಾರಂದೆಯನ್ನ ಒಟ್ಟು ನಮ್ಮೇರು ಹಾಗಲ್ಲಿ ಖಂಡಿತ ಇಮ್ಮ ಸಿಕ್ಕುಂಡೆ ಜಾರಂದೇಕ ಭಂಗ ಬುಂಡ ನಮ್ಮ ತುಳುವನಾಡು ಪರಶ್ರಮ ಸೃಷ್ಟಿಡು ಜನಕ್ಕೂ ಫಸ್ಟ್ ನಮ್ಮ ದೈವನಿಗೆ ಏನ ಕಷ್ಟ ಬತ್ನ ಪರಕೆ ಅನ್ಪು ನಮ್ಮ ದೈವ ಅಂಚಿನಿ ಈ ಸಿರುವ ಗ್ರಾಮಡು ಭಕ್ತಿರು ಏನು ಭಂಗ ಬತ್ನಲ್ಲ ಫಸ್ಟ್ ನಮ್ಮ ಸಿರುವ ಜಾರಂದೇಗದಲ್ಲ ಪರಕೆ ಬಂಡ ಕಷ್ಟ ನಿವಾರಣೆ ಆಪಣ ಬನ್ನೇಕು ನೂದು ಸಾಕಿ ಈ ಸಾಲ ಒಟ್ಟು ನಡೆದ ಖಾಲಿ ಪರ ಊರತ್ತು 4 ರೋಡ್ಲ ಬರ್ಪೇರು 4 ರೋಡ್ಲ ಬರ್ಪುಂಡು ಪರ ರೋಡ್ಲ ಬರ್ಪೇರು 4 ಬರ್ಪೇರು ಈ ಒಂಜಿ 4 ಪಾತ್ರ ಈ ದೈವಸ್ಥಾನದ ಬಗ್ಗೆ ತಿರುಪೆ ಕೊರ್ನೇಕ್ ನಮ್ಮ ಒಟ್ಟು ಟಿವಿ ಅಂಚಿನಿ SCV ಚಾನಲ್ ಪರವಾದ ಇರೇಗ ಮೋಕೆ ಜಿಂಜಿನ ಸೊಲ್ಮೇಲ್ ಥ್ಯಾಂಕ್ ಯು ಹಲೋ ಪಾಡ್ಲೆ ಬೋಲ್ ಮಿತ್ತದ ಎತ್ತು ವರ್ಷ ಇತಿಹಾಸ ಉಂಟು ಸುಮಾರು ಒಂಜಿ ಸಾಧಾರಣ ಒಂದು ಪಂಡ್ರೆ ಜನಗ ಎಂಕುಲು ಎತ್ತನೇ ಬೈದಂದು ಎಂಕೆಲ್ಲ ಗೊತ್ತಿದೆ ಹಿರಿಯರು ಪನ್ನೆ ಲೆಕ್ಕೊಡು ಇದೇ ಗೊತ್ತಿಲ್ಲ ಎತ್ತೋ ತಲೆಮಾರು ತುಂಬ 4 ಒಂಜಿ 7 ಇಂಚ 700 ಮಿತ್ತು 7 ವರ್ಷದ ಪಿರತ ಇತಿಹಾಸ ಅಂಚ ಮಕ್ಕ ಮುಂದೊಂದು ದೈವಸ್ಥಾನ ನೋಡು ವಿಶಿಷ್ಟವ ಮೂಲು ಒಂದು ಮತ್ತೆ ಬೇನು ಹೊತ್ತಿನ ಜಾಗ ಇನ್ನೊತ್ತಿನ ಜಾಗ ಮೊದಲು ದೈವ ಸ್ಥಾಪನೆ ಆಡಿ ಐದು ಬಕ್ಕ ಒಂದು ಮತ್ತೆ ಕಿಂಜ ಕ್ಷೇತ್ರ ಕಿಂಜ ಇತ್ತ ಮಲ್ಲ ಮಲ್ಲ ಅಭಿವೃದ್ಧಿ ಅದು ಈ ಒಂದು ದೈವಸ್ಥಾನ ನೋಡು ವಿಶಿಷ್ಟವಾದ ಕಾಂಡ ಮೀನಿ ಪೂಜೆ ಮೀನು ಉಂಟು ಡೈಲಿ ಕಾಂಡ ಪೂಜೆಜ್ಜಿ ನೀರಿನೊಳ ಬತ್ತದ ಮೂಲ ತುಳಸಿಗೆ ನೀರು ಮೈತದ್ದು ಒಂದು ಊದ್ಬತ್ತಿ ಬತ್ತಾದ ಕರ್ಪೂರ ಪಾಡು ಬತ್ತಾದ ಇದು ದೀಪ ಒಂದು ಊದ್ಬತ್ತಿ ಪಾಪ ಇಷ್ಟವಾದ ಈ ಒಂದು ದೈವಸ್ಥಾನ ತಿಂಗಳು ಓಡ ವಿಶೇಷ ಸೇವೆ ನಡಪುಂಡಿ ತಿಂಗಳು ಪಂಚಗಜ್ಜೆ ಸೇವೆ ಸಂಕ್ರಮಣ ದಿನದ ವಿಶಿಷ್ಟವಾದ ಪಂಚಗಜ್ಜೆ ಸೇವೆ ಭಕ್ತಿ ಒಂಜಿ ಪರಕೆ ರೂಪೋಡು ಏನೆನ್ನೆ ಬೇಲೆ ಆಂಡಲ ಒಂಜಿ ಪರಕೆ ಬಂದಿನ ಸೇವೆ ಪಂಡಿತ್ತಿನ ಅವು ಅಸಾಧಾರಣ ಒಂಜಿ ಯಾನು ಕೆಲಸ ಕೈ ಕೊರ್ನಾಗ ಸಾಧಾರಣ ಒಂಜಿ 3-4 ಇತ್ತ ಸಾಧಾರಣ 125 ಮುಟ್ಟು ಪಂಚಗಜ್ಜೆ ಸೇವೆ ತಿಂಗಳು ಒಂಜಿ ಪ್ರತಿ ಸಂಕ್ರಮಣದಲ್ಲಿ ಒಂಜಿ ಭಕ್ತಿರ್ನ ಗ್ರಾಮದ ಪರವೂರಿನ ಭಕ್ತಿರ್ನ ಸುಮಾರು ಒಂಜಿ 125 ಮಿತ್ತಿಗೆ ಪಂಚಗಜ್ಜೆ ಸೇವೆ ಬರ್ಪುಂಡು ಅವು ಬಿಟ್ಟು ಈ ಒಂಜಿ ದೈವಸ್ಥಾನ ಇಷ್ಟವಾದ ದನಪಂಡ ಭಕ್ತಿರ್ನ ಒಂಜಿ ಎಣ್ಣಿನ ಬೇಲೆ ಆತಿನ ಓಂಡ ಕಾರ್ಣಿಕ ನಡೆದಿನ ಉಂಡೆ ಮಸ್ತ್ ಕಾರ್ಣಿಕ ಇಂಜ ಉದಾಹರಣೆ ಓಲ ಒಂಜಿ ದೇಗಿನ ಇತಿಹಾಸ ಮೂಡೆ ಒಂಜಿ ಕಾರ್ಯ ನಡ್ಪೋಡು ದೇಗಿನಾಗ ಒಂದು ಮಂಗಲ ಕಾರ್ಯ ನಡ್ತಾನೆ ಒಂದು ಆಚಾರ ಇಲ್ಲಡೆ ಮಂಗಲ ಕಾರ್ಯ ಒಂದು ಆಟ ಆನಾಗ ಆಗ ದುಡ್ಡು ಒಂದು ಬಂಗಾರದ ಗಂಟನಿಗೆ ಎತ್ತದು ಕೊರಿಯರಿ ಪೆಡಗೊರಿಯರು ಅತ್ತಕೊಂಡು ಓಲ್ದಿತ್ತು ಗೊತ್ತಜಿ ಅಂತೂ ಹೋಗಲು ಪೋಪಿನ ನಾಡಿನಾಗ ಅವು ತಿಕ್ಕಜಿ ಪಡೆದು ಇಡೀ ಬತ್ತದ 3 ಪ್ರಾರ್ಥನೆ ಮಾಡ್ತೀರಿ ನನ್ನ ಮುಖಾಂತರ ಪ್ರಾರ್ಥನೆ ಮಾಡ್ತದೆ ಪಂಡ ಸಿಕ್ಕು ಪೋಲಿಡ್ತೀನಿ ಅಗ್ಗಲು ಬೊಂಬೈಗೆ ಹೋಗನು ಅನ್ನಗ ತೈಡು ನಾಡಿದೆ ರೀ ಆಗಲ್ಲ ಮಾತ್ರದ ಚಿಲೋಡು ಆ ಬಂಗಾರದ ಗಂಟೆ ಇತ್ತಿಗಿರ್ತೀನಿ ಅಂಚನೆ ಮಸ್ತ್ ಉಂಡು ಇಂಚಿನ ನಮ್ಮ ಈ ಗ್ರಾಮೋಡು ಸಿರುವ ಗ್ರಾಮೋಡು ಪರವದ ಗ್ರಾಮೇರು ಸುರುಕು ನಮ್ಮ ತುಳುವನಾಡು ಭಕ್ತಿರು ಕಷ್ಟ ಬರ್ನ ಸುರುಕು ನಮ್ಮ ದೈವ ನೆನಪುನಿಗೆ ಊವೇ ಒಂಜಿ ಕಷ್ಟ ಬರ್ನಾಗ ದೈವಗೂ ಫಸ್ಟ್ ಪರಕೆ ಅನ್ಪಿರಿಗೆ ಅಂಚನೆ ಈ ಒಂಜಿ ಗ್ರಾಮೋಡು ಭಕ್ತಿರು ಊವೇ ಒಂಜಿ ಶುಭ ಕಾರ್ಯ ಅವಾರ್ಡು ಊವೇ ಒಂಜಿ ಭಂಗ ಬರ್ನಾಗ ಅವಾರ್ಡು ನಮ್ಮ ನಮ್ಮಿನ ಗ್ರಾಮದ ದೈವ ಜಾರಂದಾಗ ಭಕ್ತಿರ ಪರಕೆ ಅನ್ಪೇರು ಅದೇ ಅಂಚನೆ ದುಂಬುದ ಪೀಳಿಗೆಗೆ ನಮ್ಮ ತುಳುನಾಡದ ಈ ಒಂಜಿ ದೈವನೇ ಉರಿಪೋಡಾಂಡ ನಮ್ಮ ಜವನರಿಗೆ ಇರ್ನೊಂಜಿ ಎರಡು ಸಂದೇಶ ಎಂಚ ಉರಿಪೋಡು ದುಂಬುದ ಕಟ್ಟುಪಾಡನು ಇತ್ತೆ ಬದಲಾವಣೆ ಒಂದುಂಟು ಒಂಜಿ ದೈವಸ್ಥಾನ ಇತ್ತೆ ಒಂಜಿ ಚೇಂಜ್ ಆಗುದು ಮಸ್ತ್ ಪಂಡ ಕಟ್ಟುಪಾಡು ಅವಾರ್ಡು ಒಂಜಿ ಆಚರಣೆ ಅವಾರ್ಡು ಮಸ್ತ್ ಬದಲಾವಣೆ ಚೇಂಜ್ ಆಗುದುಂಟು ಐಕ್ ಇರ್ನೊಂಜಿ ಪ್ರಕಾರ ಕಟ್ಟುಪಾಡು ನಮ್ಮ ಹೊಸತಾದ ಮಲ್ಪರಲ್ಲಿ ಪರತನು ಉರುಗಿ ಪರ ಬಲ್ಲಿ ಒಂದು ಕಟ್ಟೋಣ ಆ ಪ್ರಕಾರ ಎಂಕರು ಹೊಸತಾದ ಮಲ್ಜ ಪರತನು ಹೊರಪೋಚ್ಚ ಇದು ಮಟ್ಟ ಅಂಚನೆ ನಡ್ತೊಂದು ಅಂಚನೆ ಮಿತ್ತದ ಪೀಳಿಗೆಲ್ಲ ಅದೇನೇ ಮುಂದುವರ್ತು ಹೋದ್ರೆ ಎಡ್ಡೆ ಬಣ್ಣದ ಎಣ್ಣ ಆಸೆ ನಮ್ಮ ತುಳುವನಾಡು ಹಲವಾರು ದೈವಸ್ಥಾನಡು ಇತ್ತೆ ಬಂಟಮನಂತ ನೋಡು ಇತ್ತೆ ಮುಕ್ಕಲ್ದಿ ಬೇಲೆಗೆ ಜನ ಪಂಡ ಜವನ ತಿಕ್ಕುಜೀರು ಎಂಕಲು ಏನಿಗೆ ಬೋಡು ಕಲ್ದ ಎಂಕಲು ಇಂಚಿನ ಮಸ್ತ್ ಸಮಸ್ಯೆ ಉಂಟು
ಐಕ್ ಇತ್ತಿನ ಒಂಜಿ ಪುಣ್ಯ ಒಂಜಿ ದೈವದ ಒಂಜಿ ಮುಖ ಪತ್ತೊಡಾಂಡಲ ಒಂಜಿ ಬಲಿಮೂರ್ತಿ ಪತ್ತೊಡ ಐಕೊಂಜಿ ಯೋಗ ಬೋರ್ಡ್ಗೆ ಏತು ಕೋಟಿ ಕೂಡ ಏನು ಮತ್ತೆ ಬಂಡ ಐಕೊಂಜಿ ಅಧಿಕಾರ ತಿಕ್ಕುಜಿಗೆ ಐಕ್ಲು ಒಂಜಿ ಭಾಗ್ಯ ನಮ್ಮ ಒಂಜಿ ಅವು ನಮ್ಮ ದೈವ ದೇವರು ನಮ್ಮ ಹಿರಿಯರ ಅನುಗ್ರಹ ನಮಗೊಂದು ತಿಕ್ಕುನು ಬಂಡ ಒಂಜಿ ಭಾಗ್ಯನೇ ಬನ್ನೋಲಿ ಅಂಚಾದ ದೈವನೇ ಬಿಳಿ ಪ್ರೇರೇಪಣೆ ಕುರಿತು ಆಗಲಿಗೆ ಆ ಭಾಗ್ಯ ಒದಗಾಗೋಡು ಬಂದು ನಮ್ಮ ಅಭಿಪ್ರಾಯ. ಇಂಥ ದಿನಟು ನಮ್ಮೊಟ್ಟು ಈ ಕ್ಷೇತ್ರದ ಮುಕ್ಕಾಲ್ದಿ ರವೀಂದ್ರ ಶೆಟ್ರು ಈ ಒಂದು ದೈವಸ್ಥಾನದ ಬಗ್ಗೆ ನಾಲ ಪಾತ್ರ ಪೊರ್ಲುಡ ಪಾತ್ರ ಅಂಚನೆ ದೊಂಬುದ ಪೀಳಿಗೆಗೆ ಜವನರಿಗೆ ನಮ್ಮ ತುಳುವ ಸಂಪ್ರದಾಯ ದೈವಾಲನೆ ಕಟ್ಟುಪಾಡು ಅವಿನ ಪೊಸತು ತೋಡಂತೆ ಪರತ ಅಲಿಪಂದೆ ಅವಿನ ಉರಿಪ್ತೊಂದು ಪೋಪುನ ನಮ್ಮ ಜವನೇ ಪುಣ್ಯ ಅಂಚಿನ ದಿನೊಟ್ಟು ದೈವಾಲನ ಮಿತ್ತಗ್ಲ ದೊಂಬುದ ಕಟ್ಟುಪಾಡು ನೆನಪುಡು ಪಂದು ಅರ್ನ ಒಂದು ಎಡ್ಡೆ ಅಭಿಪ್ರಾಯ ನಮಗೆ ಕುರಿಯರು ಮೆರೆಗು ನಮ್ಮ ಉಡುಪಿ ಟಿವಿ ಅಂಚನೆ SV ಚಾನಲ್ದ ಪರವಾದ ಹೃತ್ಪೂರ್ವಕವಾದ ಸೊಲ್ಮೇಲೆ ಸಂದೊಂದುಲ್ಲೆ. ತಿರುವ ನ್ಯಾರ್ಮ ಧರ್ಮಜಾರಂದಾಯ ದೈವಸ್ಥಾನದ ವಾರ್ಷಿಕ ನೇಮೋತ್ಸವಡು ಇನಿ ನಮ್ಮೊಟ್ಟಿಗೂ ದೈವಾರಾಧನ ಕ್ಷೇತ್ರಡು ಹಲವಾರು ಕಟ್ಟುಪಾಡು ಉರಿದಿನ ಪಂಡಾಂಡ ಇಂದ ಪ್ರಾರ್ಥನಡು ಇಂಚಿನ ಪ್ರಾರ್ಥನಾ ಪನ್ಪುನೇಟು ಮಸ್ತ್ ಪ್ರಖ್ಯಾತಿನಾರು ನಮ್ಮ ಸಿಂಧು ಗುಜರಾನ್ ಮುಲ್ಕಿ ಮೊಯ್ಲೊಟ್ಟು ಮೇರು ನಮ್ಮೊಟ್ಟುಲಿರು ಮೇರೆಗೆ ಈ ಒಂಜಿ ನಮ್ಮ ದೈವದೇವರನ ಕ್ಷೇತ್ರ ಪರಿಚಯೋಡು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸುಮಾರು 7 ವರ್ಷ నుంచి ದೈವ ಕ್ಷೇತ್ರಕ್ಕೆ ಹೋದು ಪ್ರಾರ್ಥನೆ ಮಾಡ್ತಾರೆ. నేను సాధారణ 30 ವರ್ಷದ నుంచి పోతే 30 ವರ್ಷ నుంచి ಪ್ರಮುಖವಾದ ಓ ಕ್ಷೇತ್ರ ಪೋಪರಿ ಕ್ಷೇತ್ರ ಪೋಪಿನ ಕ್ಷೇತ್ರ ಪೂರ ಕೊಡಿಗ್ಲ ಪೋಪೆ ನಾಲ್ ಮನಲ್ಲ ದೇವಸ್ಥಾನ ಪೋಪೆ ನಾನು ಪೂರ ಪೋಪೆ ಎಂಕ್ ಓಲ್ ಎತ್ತಿರಡೆಗೆ ಪೋಪೆ ಓಲ್ ಎತ್ತಿರಡೆ ಪೋಪಾರು ಮತ್ತೆ ಮುಲ್ಕಿಡ್ ಪ್ರಮುಖವಾದ ಓ ದೇವಸ್ಥಾನ ಪೋಪರಿ ಮುಲ್ಕಿಡ್ ಓ ಓಡೆ ಪೋಪಾರಲ್ಲ ಮುಲ್ಕಿಡ್ ಕೊಡಿಗಡೆ ಉಂಡು ಕಬತ್ತಾರು ಬಲಕೆಂಜ ಎಂಕಲ್ನ ನಡುವೋಡು ಜುಮಾದಿಲ್ಲಿ ಅವಳು ಪೂರ ಜುಮಾದಿನ ಕಲ್ನ ಬೊಕ್ಕ ಗುಡ್ಡ ಜುಮಾದಿ ಸರಾಲ್ ಜುಮಾದಿ ಬೊಕ್ಕ ಜಾರಂದಯ ದೈವ ಕರ್ಂದ್ರೆ ಕೊಡಿ ಕಡೆ ಹೋದು ಎನ್ನ ಎಂಕ್ ತೆರಿನಾತು ತತ್ತಾನೆ ಪನ್ನೊಂದುಲ್ಲೆ
ಪನ್ನೊಂದಿತ್ತದು ಬೊಕ್ಕದಾದ ಪೋಯಿನ ಕಡೆಟ್ ಬೊಕ್ಕ ಇಂಚೋಗು ಎಂಕ್ ರಾಜಪ್ರಸಾದ್ ತಿಕ್ಕಂಡು ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರು ಜಾನಪದ ಪರಿಷತ್ ಅಂದನ್ ಅಂಚಿನ ಮಕ್ಕಳು ಅಖಿಲ ಭಾರತ ತುಳುನಾಡು ದೈವದ ಕೂಟುಡ್ಲ ಪ್ರಶಸ್ತಿ ಸಿಕ್ಕಿದೆ ಅಂದು ಅವು ಮಸ್ತ್ ಕಡೆಟ್ ತಿಕ್ಕಂಡು ಸನ್ಮಾನ ಇರೆಗ್ ಒಂಜಿ ಪ್ರಾರ್ಥನಾ ಪನರೆಗ್ ಪೇರಣೆ ಇರೆಗ್ ಒಂಜಿ ಪಂದು ಕೊರ್ತೀನಿ ಏರು ಗುರು ಅವಾರ್ಡ್ ಪಂಡದು ಎಂಕ್ ಎರೇರ್ದು ಕಲ್ದಿನ ಪಂಡ ಎನ್ನ ಅಮ್ಮೇರ್ಲೇನ ಅಪ್ಪೆಲ ಅಪ್ಪೆಮ್ಮೆಲೆ ಪೇರಣೆ ಕೊರ್ತೀನಿ ಇದು ಎತ್ತು ವರ್ಷೋಡು ಎತ್ತು ಕಿಂಜ ಪ್ರಾಯ ಕಲ್ತಾರ ನೀನು ಯಾನ್ ಕಲ್ಪರೆ ಎಲ್ಲಿ ಬ್ರಾಯ್ಡೆ ಅನ್ ಕಲ್ತೆ ಎಲ್ಲೇ ಪ್ರಾಯ ಎಲ್ಲಿ ಬ್ರಾಯ್ಡ್ ಕಲ್ತೆ ಅನ್ ಪೂರ ಪನ್ಪೆ ಎಂಕ್ ತೆರಿನ ಬಗ್ಗೆ ನೀ ಅನ್ ಪನ್ನೊಂದೇ ಇಲ್ಲೆ ಪನ್ನೊಂದಿತ್ತದು ಬೊಕ ರಾಜಪ್ರಸಾದ್ ತಿಕ್ಕಿನೆಟ್ ಸನ್ಮಾನ ಮತ ಮಲ್ತೇರಿ ಒಂಜಿ 10-20 ಆಜಿ ಸನ್ಮಾನ 20 ಸನ್ಮಾನ ಟೋಟಲ್ 20 ಸನ್ಮಾನ ಇದ ಮೊಟ್ಟ ಒಂಜಿ ಕೋಡಿ ಐಟ್ ಅವು ದೈವಸ್ಥಾನೋಡು ಬೊಕ್ಕ ಸರ್ಕಾರ ಮಟ್ಟಡು ಸಂಘ ಸಂಸ್ಥೆಡು ಸುಮಾರು ಒಂದು 20 ಸನ್ಮಾನ ನಮ್ಮ ತಿಕ್ಕದು ನೀರು ದುಮ್ಮದ ದಿನೋಟು ಒಂದು ಪ್ರಾರ್ಥನೆ ಉರಿಯೋಡ ಅಂಡ ನಮ್ಮ ಯುವ ಪೀಳಿಗೆಗೆ ಅವಾರ್ಡ್ ದುಮ್ಮದ ಜವನರೆಗೆ ಅವಾರ್ಡ್ ಎಕ್ತ ಬೈ ದಾದ ಅನ್ಪರೆಯು ಜವನರೆಗ್ ಇತ್ತೆ ಪ್ರಾರ್ಥನೆ ಪನ್ಪುನಗ್ಲಿಜ್ಜಿ ಅತ್ತೆ ದುಮ್ಮದ ಜವನರೆಗೆ ನೆತ್ತ ಬಗ್ಗೆ ಉರಿಯೋಡಾಂಡ ಪ್ರಾರ್ಥನೆ ಉರಿಯೋಡಾಂಡ ನಮ್ಮ ಮಿತ್ತಿಗೆ ಅತ್ತು ಉರಿಯೋಡಾಂಡ ಈರಕ್ಕೆ ಮಾರ್ಗದರ್ಶನ ಪಂಡ ಇದು ಜವನರಿಗೆ ಒಂದು ಇಂಟ್ರೆಸ್ಟ್ ಬರೋಣ ಇದು ದಾದ ಅನ್ಪರು ಜವನರೆ ದಾಲ ಅನ್ಪರ್ಲ ಕಲ್ಪರೆ ಆಗಲಿ ಕಲ್ಪು ಇತ್ತದ ಕಲಿಗೋಡು ಮೊಬೈಲ್ ಟಿವಿ ಮತ್ತು ಉಂಡತ್ತ ಮಗ ಐತಾಸ್ತ್ರ ಅದು ಏರ್ಲ ಪಂಡ್ರೆ ಅವೇನು ತಿದಾಡುಜೆ ಯಾನು ಪನೊಂದುಲ್ಲೆ ಕಲ್ಪುಲೆ ಎಂಚಿನ ಕಲ್ಪು ಜೇರಕುಲು ದಾಲ ಬಕ ಯಾನು ಎಂಚಿನಂದು ಪನ್ಪೀನಿ ಕಲ್ಪು ಜೇರ್ದ ಯಾನು ದಾಲ ಮಲ್ಪರ್ಲ ಉಪಾಯ ಜತ ಪಂಡದು ಕೊರ್ಪೆ ಕತೆ ಮಾತಾಡುದು ಕತೆ ಪನ್ಪೆ ಬಂಡೆ ಕತೆಲ ಅನ್ಪುಜೀರ್ ಬಕದ ದಾಲ್ಪು ನಾನು ಏನಾದ್ರು ಬಕ್ಕ ವಾ ಕತೆಲ ಇಜ್ಜಿ ಪೊಂಜೇನ ಬರ್ತದೆ ಬೊಕ್ಕ ಅಂಜೋ ಏರು ಪನ್ಪೀರಿಂದಲ ಅಂಜೆ ಇಗ್ಲ ಅಂಜೋ ಕೋಲ ಕಟ್ಟುನಕುಲು ಪ್ರಾರ್ಥನೆ ಬಂದದ್ದು ಕುಲ್ಲೇರ ಏರ್ನ ಜವನೇನ ಅವಾರ್ಡ್ ಪ್ರಾರ್ಥನೆ ಪಂದು ಗೋರ್ಲೆ ಪಂದ ತುಂಬ ಇನ್ನು ಗುಳ್ಳಿರ ಕೇಂದ್ರ ಏರ್ಲಜ್ಜಪ್ಪ ಪಂದು ಗೋರ್ಲೆ ಪಂದು ದಾಲ ಪಂಡದು ಕೊರ್ಪಿನ ಅಂಚ ಪಂಡೆಡ್ಡೆ ಅನ್ ದಿನಾಲ ಪನ್ಪೇಕಲ್ಲ ಏರ್ಲ ಏನಾರ್ದು ಒಂದು ಏನಾರ್ದೆ ಅದು ಬೋಪಿನ ರೀತಿ ಉಂಟು ಏರ್ಲ ಪನ್ಪುಜರತ ಬಕ ದಾದ ಅನ್ಪಿನಿ ಇನ್ನೊಂದು ದೈವಸ್ಥಾನ ಸುಮಾರು 4-5 ವರ್ಷ ಇತಿಹಾಸ ಉಂಟು ಈ ದೈವಸ್ಥಾನ ಎಂಥದ್ದು ಶಿರುವ ಧರ್ಮಜಾನಂದೇನ ದೈವಸ್ಥಾನ ವಾರ್ಷಿಕ ನೇಮೋತ್ಸವ 4-5 ವರ್ಷ ಇತಿಹಾಸ ಅನ್ಪೀರು ಅವೇ ಇತಿಹಾಸ ಅನ್ಪೀರು ಈ ಜಾರಂದಯನ ಬಗ್ಗೆ ಮುಲ್ತ ಕ್ಷೇತ್ರದ ಬಗ್ಗೆ ಇದನ್ನ ದೊಡ್ಡ ಅಭಿಪ್ರಾಯ ಎಂಚ ಈ ಕ್ಷೇತ್ರದ ಬಗ್ಗೆ ಇದು ತೆರಿನ ಮಟ್ಟಿಗೆ ದಾದ ಒಂದು ಅಭಿಪ್ರಾಯ ಇರೇಗ ತೆರಿನ ಬಗ್ಗೆ ಈ ದೈವಸ್ಥಾನದ ಬಗ್ಗೆ ಇರೇಗ ದಾದ ಅನುಭವ ಜನಕ್ಕಳಿನ ಬಗ್ಗೆ ಅನ್ಬಾದ ಕತೆ ದಾಲ ತುಂಬದ ಈಗ ಬಂದು ತಿರುವ ಜಾರಂದಯ ದೇವಸ್ಥಾನ ಇಂಚ ಉಂಡಿ ಎಣ್ಣೆ ಬೇಲೆ ಆತನಿಗೆ ಗೊತ್ತಿತ್ತಿಂದಲ್ಲ ಉಂಡೆ ದಾಲ ತೊಂದರೆ ಅವನ್ನೇ ಉಂಡು ಬೇಲೆ ಖುಷಿ ಆಪ್ನಿಂಕ್ ಚಾಕ್ಲೇಟ್ ಖುಷಿ ಆಪುಂಡು ಸುದ ಸಹಕಾರ ಕೊಡ್ತೀವಿ ಅದೇ ಬಕ್ಕದಾದ ಅವರು ನಂಗೆ ನಮ್ಮ ತಾತ ಅಂಡ ನಂಗೆ ಮುಲ್ತಾ ಸೈಡು ಖುಷಿ ಆಪುಂಡು ಬಕ್ಕದಾದ ಇಂಥ ದಿನಟು ನಮ್ಮೊಟ್ಟು ಧರ್ಮಜಾರಂದಯ ದೇವಸ್ಥಾನದ ವಾರ್ಷಿಕ ನೇಮೋತ್ಸವ ನಮ್ಮೊಟ್ಟು ದೊಡ್ಡ ಪಾತಿರ ನಂಚಿನ ಸಿಂಧು ಗುಜರಾನಗು ತುಳುನಾಡದ ಸಮಸ್ತ ದೈವ ದೇವಿಯರು ನನ್ನ ಮಿತ್ತು ಅರೆಗು ಆರೋಗ್ಯ ಆಯುಷ್ಯ ಭಾಗ್ಯ ಕೊಟ್ಟು ಕಾಪಾಡಡು ಅಂಚಿನಿ ನನ್ನ ಮಿತ್ತು 4 ತಿಕ್ಕಡು ಮೇರ್ನ ಪ್ರಾರ್ಥನೆ ಜನಪ್ರಿಯವಾದದು ಮೇರೆಗು ರಾಜ್ಯ ಮಟ್ಟಡು ಸರ್ಕಾರ ಮಟ್ಟಡು ಅಂಚನೆ ಕೇಂದ್ರ ಮಟ್ಟಡು ಪ್ರಶಸ್ತಿ ಸಿಕ್ಕಡ ಪಂದು ಹಾರೈಕೆ ಮಲ್ತೊಂದು ಮೇರೆಗು ನಮ್ಮ ಉಡುಪಿ ಟಿವಿ ಅಂಚನೆ SVV ಚಾನಲ್ನ ಪರವಾದ ಆತ್ಮೀಯವಾದ ಧನ್ಯವಾದಗಳು. ಹಲೋ
ಶ್ರೀ ಧರ್ಮಜಾರಂದೆ ದೇವಸ್ಥಾನ ಶಿರುವ ಇಂಥ ವಾರ್ಷಿಕ ನೇಮೋತ್ಸವಡು ಇಂಥ ದಿನ ಈ ಸ್ಥಳದ ಮಲ್ಲ ಕಾರ್ಣಿಕದ ಜಾರಂದಯನ ಬಂಟೆ ಅದು ಕುದುರೆ ನಮ್ಮ ಎದುರುಂಡು ಐತ ಕಾರ್ಣಿಕದ ಬಗ್ಗೆ ಈ ಕ್ಷೇತ್ರದ ಸಾಕ್ರಿದಾರು ನಮ್ಮೊಟ್ಟುಲಿರ ಅರ್ನ ಒಂಜಿ ಐತ ಕ್ಷೇತ್ರದ ಪರಿಚಯ ಅಂಚನೆ ಕ್ಷೇತ್ರದ ಬಗ್ಗೆ ನಡಪುಂಚಿನ ಕಾರ್ಣಿಕದ ಬಗ್ಗೆ ಅರಡು ಪಾತ್ರ ಕೇನಿಗ ಅದಕ್ಕೆ ಈ ಒಂಜಿ ಕಾರ್ಯಕ್ರಮ ಸ್ವಾಗತ ಮಲ್ತನಲ್ಲ ಈ ಒಂಜಿ ಕ್ಷೇತ್ರಡು ಈ ಕುದುರೆದ ಪವಾಡ ಕುದುರೆ ಮಸ್ತ್ ಪಿರಾಕಡ್ದು ಉಂಡು ಕುದುರೆ ಅಂಚನೆ ಮಸ್ತ್ ಭಕ್ತಿರ್ನೆಕ್ ಪರಕೆ ಪಂಡದ ಪೂತಮಾಲೆ ಪೂರ ಪಾಡುವೇರು ಭಕ್ತಿರ್ ಪರಕೆ ಪಂಡ ಆಗನ ಒಂಜಿ ಪರಕೆ ಪಂದಲ್ಲ ಬೇಲೆ ಐ ಬೊಕ್ಕ ನೇಮೋತ್ಸವ ಪಾಡ್ನ ಅಂದ ನೇಮೋತ್ಸವದೇನೆ ಮಾತ್ರ ಒಂದೊಂದು ಅವಕಾಶ ಪನ್ನು ಕುದುರೆ ಊರುಡ್ದು ಪರ ಅವಕಾಶ ಇಂಥ ದಿನ ಅಂದು ಊರುಡ್ದು ಪರ ಊರ ಭಕ್ತರು ಇಂಥ ದಿನ ಒಂಜಿ ಪೂತಮಾಲೆ ಪಾಡ್ನ ಅವಕಾಶ ಉಂಡು ಕುದುರೆಗೆ ಅಂಚ ಪೂರ ಪಾಡೊಂದಿಲ್ಲೇರು ಈ ಕುದುರೆ ವಿಶಿಷ್ಟವಾದ ಉಂಡ ಕಾರ್ಣಿಕವಾಡಿ ಸ್ಥಳಡು ಕಾರ್ಣಿಕ ಪಂಡ ಜಾರನೇನ ಕುದುರೆನೆ ಒಂದು ಇಂಚಿಂದ ಕುದುರೆ ಸದ್ಯ ನೋಟು ಅಲ್ಪಲ ಐಜಿ ಬೊಕ ಒಂದು ಮಸ್ತ್ ಪಿರಾಕದ ಕುದುರೆ ಪಂಡ ಏತು ವರ್ಷದ ಪಿರಾಕದ ಪಂಡ ಪಿರಾಕದ ಪಂಡ ಸದ್ಯ ಐತ ಬಗ್ಗೆ ಏತು ವರ್ಷ ಪಂಡ ಹೆಂಗಂದ ಆಂಡ ಎಂಕಲ್ ತೂಪಿನೇಡು ಇಂಚು ಉಂಡು ಆಂಡ ಮಸ್ತ್ ದುಮ್ಮುಡು ಕುದುರೆಗೆ ಅಂಚ ಇದು ವಿಶಿಷ್ಟವಾದ ಇಂಥ ಜಾರಂದಯನ ಭೇಟಿಡು ಜಾರಂದೆ ಸವಾರಿ ಮಲ್ಪು ಒಂದೇ ಕುದುರೆ ಒಂದೇ ಕುದುರೆ ಜಾರಂದೆ ಬಂಟೆ ಎಲ್ಲ ಜಾರಂದೆ ಎಲ್ಲ ಒಟ್ಟಾದ ನೇಮೋತ್ಸವ ಭಾಗಿಯಾದ ಇಂಥ ಬಂಟಿ ಸವಾರಿ ವಿಶಿಷ್ಟವಾದ ಬಬ್ಬು ಸ್ವಾಮಿನ ಭೇಟಿ ಕುದುರೆ ಸವಾರಿ ಮಲ್ತು ಭೇಟಿ ಮಲ್ಪು ಅದಕ್ಕೆ ಒಂದು ವಿಶೇಷ ಪಂಡ ಬಬ್ಬುನ ಜಾರಂದಯನ ಭೇಟಿದ ದಾಲೊಂದು ವಿಚಾರ ಈ ಕ್ಷೇತ್ರ ಮಾತ್ರನ ಪೂರ ಕ್ಷೇತ್ರ ಉಂಟು ವಿಶಿಷ್ಟ ಹೆಚ್ಚಿನ ಜಾರನ ಕ್ಷೇತ್ರ ಬಬ್ಬುನ ಭೇಟಿ ಉಂಡೆ ಹೆಚ್ಚಿನ ಬಬ್ಬುನ ಭೇಟಿಯಾದ ಸಂದ ಪಾತಿರದು ಉಂಡು ಉಂಡು ಮತ್ತೆ ಮಸ್ತ್ ಉಡುಪಿ ಜಿಲ್ಲೆಯ ಕಾರ್ಣಿಕದ ಕ್ಷೇತ್ರ ನೆಂಚಿನ ಶ್ರೀ ಕ್ಷೇತ್ರ ಜಾರಂದಯ ದೈವಸ್ಥಾನದ ವಾರ್ಷಿಕ ನೇಮೋತ್ಸವಡು ಈ ಒಂಜಿ ಗ್ರಾಮದ ಭಕ್ತಿರ ನಮ್ಮೊಟ್ಟುಲ್ಲೇರು ಮೇರಡ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತನು ಅಂಚನೆ ಈ ಗ್ರಾಮದ ದೈವದ ಬಗ್ಗೆ ನಾಲ್ ಪಾತಿರ ಮೇರನ ಅನಿಸಿಕೆನ ಕೇನ್ಕ ಬಂದು ನಾನು ಒಂಜಿ ರಡ್ಡು ಪಾತಿರಡ ಕೇನುವೆ ಈ ಒಂದು ದೇವಸ್ಥಾನದ ವಿಶಿಷ್ಟವಾದ ಇದಕ್ಕೆ ಅನುಭವ ಏನೊಂದು ವಿಚಾರ ಟ್ರಸ್ಟ್ ಮಸ್ತ್ ಟ್ರಸ್ಟ್ ಮಲ್ಪುವ ಇದು ನಮ್ಮಿನ ಬೇಲೆ ಉಂಡು ಆತಲಿ ಮಸ್ತ್ ಆಪುಂಡು ಉದಾಹರಣೆ ಕೊರಲಿ ದಾದಾ ಪಂಡ ಒಂಜಿ ಆ್ಯಕ್ಚುಲಿ ಎಂಕುಲು ಕಾಣಲ್ ಹಾಕೊಂಡು ಏತ್ ಸರ ಟೈಮ್ ಆಪುಂಡು ಹತ್ತು ಸರ ಬರ್ತದೆ ಎಂಕ್ಲಿಗೆ ಮುಗ್ಗಿ ಕೈ ಮುಗ್ಗಿಂಡನೆ ಮಸ್ತ್ ಡೈಲಿ ಒಂದು ಎನ್ನಿದ ಬತ್ತು ಕೈ ಮುಗ್ಗಿ ಎಂಕ್ಲ ಕೆಲಸ ಏನಾರ ಇರ್ತನೆ ಎಂಕ್ಲು ಬತ್ ಕೈ ಮುಗ್ಗಿಂಡ ಬೇಲೆ ಇದು ಊರು ಡೆಪ್ಪುನ ಪರೋಡು ಎಂಕುಲು ಆ್ಯಕ್ಚುಲಿ ಎಲ್ಲೆಪ್ನ ಮೂಲಿತ್ತ ಅಂಚ ಎಲ್ಲೆಡ್ ದಿಂಚಿ ನಂಬುದ್ನ ದೈವ ಸೊ ಇತ್ತೆ ಓಲ್ ಪಿದ ಇತ್ತಂಡಲ್ಲ ಎಂಕುಲ ಅಲ್ಪಲ ಓಲ ಬೇಲನ ನೆನೆ ಎಂಕ್ಲು ಎಂಚೆ ಆವಾರ ಉಂಡು ಪಂಡ ಆಪುಂಡೆ ಒಂಜಿ ಬೇಲೆ ವಿಶಿಷ್ಟವಾದ ಈ ದೈವಸ್ಥಾನಡು ಭಕ್ತಿರು ಜಾಸ್ತಿ ಪರಕೆ ಅನ್ಪಿನ ಹೋಯ್ಕು ಎಂಕಲ್ ಬಂಗ ಬತ್ತನ ಎಂಕನ ಜಾರಂದಾಯಕ ದಾಲ ಪರಕೆ ಕೊರ್ಕ ಪಂಚಗಜ್ಜೆ ಸಂಕ್ರಾಂತಿ ಪಂಚಗಜ್ಜೆ ಗೊತ್ತು ಪರಕೆ ಅನ್ಪಿ ಪರಕೆ ಬೊಕ್ಕ ಇಂಚೆನೆ ಕೋಲದಪ್ಪ ಎಂಕುಲ್ ಮಲ್ಲಿಗೆ ಪೂ ಪಾಡ್ರೆ ಯಾನ್ ಅವೇನೇ ಐತೆ ಪರ್ಚೇಸ್ ಮಲ್ಪರೆಂದೇ ಬರ್ತೀನಿ ಕೋಲದ ಎಂಕಲ್ ಮುಂಚೆಂಡ ಮಲ್ಲಿಗೆ ಕೊರ್ಪ ಎಂಕ ಎಣ್ಣೆ ಬೇಲೆ ಆಂಡ ಲೈನ್ ಇರಿಸದ ಮಲ್ಲಿಗೆ ಕೊರ್ಪ ಅಂದಂದು ಇಜ್ಜಂಡ ಒಂಜಿ ಕಿಂಜ ಕಿಂಜ ಬಂಡ ಎಂಕಲ್ ಪಂಚಗಜ್ಜಾಯ ಕೊರ್ಪಿನಿ ವಿಶಿಷ್ಟವಾದ ಪಂಚಗಜ್ಜಾಯ ಒಂಜಿ ಎದುರು ಕುದುರೆ ನೆತ್ತೊಂಜಿ ವಿಶಿಷ್ಟವಾದ ದಾದ ಗೊತ್ತುಂಡಿ ವಿಶಿಷ್ಟವಾದ ಬಂಡ ಎಂಕ್ಲೊಂಜಿ ಖಾಲಿ ಎಂಕಲೆಂಜಿ ಎಲ್ಲೆಡ್ ದಿಂಚಿಲ ಆಸೆ ಬಂಡ ಐಕೊಂಜಿ ಮಾಲೆ ಪಾಡೋಡು ಒಂಥರ ಮಾಲೆ ಪಾಡೊಂಜಿ ಬಾರಿ ಒಂಜಿ ಕೂತ ಮಾಲೆ ಇಂಟ್ರೆಸ್ಟ್ ಪೂರ ಜೋಕ್ಲೆಗ ಆವಾಡು ಒಂದೇ ಆವಾಡು ಬಕ್ ದೇಪನ್ನಗ ಅವು ಬಕ್ಕ ಆ ಮಾಲೆ ಪಾಡಿ ಬಕ್ಕ ಅವು ಐತಾ ಅದು ಒಂಥರ ರೌಂಡ್ ಪಾಡೋಣದೆ ಅದು ಬಾರಿ ಖುಷಿ ಆಗ್ತು ಬರೆ ಪುರ್ಲಾಪು ಮಸ್ತ್ ಬೈಯಡ್ ಬಕ್ಕ ಪೂ ಪಾಡ್ದು ಭಕ್ತಿರ್ ಪಾಡ್ದು ಮಸ್ತ್ ಪುರ್ಲೋಜಿನ್ ಪೂಟೆ ಮುರ್ಕು ಓಪುನದೆ ಅಂದ ಐಕೋಸ್ಕರ ಹೆಚ್ಚಿನ ಪರಕೆ ಬಂದು ಪಾಡ್ನ ಪೂದಲ ಎಂಚ ಖುಷಿ ಪಾಡು ಈ ಎಂಕ್ಲಿ ಪರಕೆ ಬಂದಂದತ್ತೆ ಎಂಕ್ಲು ಖುಷಿ ಎಂಕಲಿಗೆ ಒಂಥರ ಅವನ ಐತ ಮಲ್ಪುನ ಬಂಡ ಬಾರಿ ಖುಷಿ ಆಗೋಣ ಒಂಥರ ಪಂಡ ಅವೇ ದೇವೇರ್ ಕುಲ್ದು ಮೆರವಣಿಗೆ ಪೋಪಿರತ್ತೆ ಐಕ್ಕೋಸ್ಕರ ಎಂಕ್ಲು ಅವು ಬಾರಿ ಪುರ್ಲು ತೋಜೋಡು ಎಂಕಲ್ ಪಾಡ್ ಯಾನ್ ಪಾಡ್ನ ಅವೈಕ್ಕೋಸ್ಕರ ಇಕ್ಕಂಡೆ ಮೇರೆಗೆ ಎಂಕಾನ ನಮನ ಟಿವಿ ಅಂಚನೆ ನಮ್ಮ ಉಡುಪಿ ಟಿವಿ ಅಂಚನೆ SUV ಚಾನಲ್ ಪರವಾದ ಆತ್ಮೀಯವಾದ ಧನ್ಯವಾದಗಳೊಂದುಲ್ಲೆ ಈ ಕ್ಷೇತ್ರದ ವಾರ್ಷಿಕ ನೇಮೋತ್ಸವದ ದಿನಟು ನಮ್ಮೊಟ್ಟು ಈ ಗ್ರಾಮದ ಹಿರಿಯರಂಚಿನ ಶೇಖರ್ ಶೆಟ್ಟಿ ನಮ್ಮೊಟ್ಟುಲಿರು ಮೇರೆಡ ಈ ದೈವಸ್ಥಾನದ ಬಗ್ಗೆ ನಾಲ್ ಪಾತಿರ ಕೀನಗ ಈ ಒಂದು ದೈವಸ್ಥಾನಡು ವಿಶಿಷ್ಟವಾದ ದಾದಾಪುರ ಸೇನೆ ನಡಪುಂಡು ನಮ್ಮ ವಿಶಿಷ್ಟವಾದ
ಒಂದು ಮಂಜಿನ ದುಮ್ಮುನಾಣಿ ಗೊಲದ ದುಮ್ಮುನಾಣಿ ನಡಿಬಿಟ್ಟು ನೇಮ ನಡಿಬಿಟ್ಟು ಪಂಡವು ಇಲ್ಲದ ನೇಮ ಮನೆ ತನ್ನ ನೇಮ ಮನೆ ತನ್ನ ಮನೆ ತಂದ ನಿಯಮ ಒಕ್ಕೊಂದಿನ ಗ್ರಾಮ ನೇಮ. ಈ ಗ್ರಾಮ ದೇವುಡು ಸಾವಿರಾರು ಗಟ್ಟಲೆ ಸಂತರ್ಪಣೆ ಒಂದುಂಡು. ಮಧ್ಯಾಹ್ನ ಭಂಡಾರ ಜರ್ತದೆ, ಹಾಡುವಾಗ ಸಂತರ್ಪಣೆ, ಹಾಡುವಾಗ ರಾತ್ರಿ ನೇಮೋತ್ಸವ. ರಾತ್ರಿ ನೇಮೋತ್ಸವ ಕೂಡಲೇ ಮೂರು ಆಯಿನ ಸುತ್ತು ಬಲಿ ಬರ್ತದೆ. ಮೂರು ಕುದುರೆ ಹೋಯ್ತದೆ. ಆಯ್ತು ಜಾರನೆ ಬಂಟೆ ಕುದ್ದು ಬಂಡಿ ಓಪನಿ ಅವಳು ವಿಷ್ಣುಮೂರ್ತಿ ದೇವರನ್ನ ಭೇಟಿ ಹೋಗ್ತಾರೆ. ಭೇಟಿ ಕೊಡ್ದು ಅದರ ಎದುರು ಬರ್ತು ಕಂಬೇರ್ಲ ಭೇಟಿ ಹಾಕೊಂಡು ಕಂಬೇರ್ಲ ಭೇಟಿ ಬರ್ಪೇರು ದರ್ಶನ ಮುಖಾಂತರ ಬರ್ಪೇರು ಹಾಡುವಾಗ ಭೇಟಿ ಆಗಿ ಕೂಡಲೇ ಕುದುರೆ ಮತ್ತು ತಪ್ಪಂಗೆ ಆಗೋದು ಉಲಾಯ್ ಹೋಗ್ತೀನಿ. ಉಲಾಯ್ ಹೋದ್ ಬದಿಕಾರದ ಬಲಿ ಅದು ಬಲ್ಲಂಕಿ ಬಲಿ ಅದು ಮತ್ತೆ ಕೇರ್ನ ಮತ್ತೆ ಉಂಟು ಅಲ್ಪ ಕೇರ್ನಪುರ ಪ್ರಶ್ನೆ ಚಿಂತನೆ ಅದು ಲಾಸ್ಟ್ ಗ್ರಾಮಗಳು ಗಡುವಾಡು ಕೋಳಿ ಗೊತ್ತು ಸಾವಿರ ಗಟ್ಟಲೆ ಕೋರಿ ಗೊಪ್ಪೇರು ಅಂಜಿತ ವಿಜೃಂಭಣೆ ನಡುಪು ನಿಂತ ನಾವು ನೇಮೋತ್ಸವ అంటే ఇది కంప్లీట్ 2 ಸಾವಿರ ಜನ ಆತನ ಇನಿ ಖಾಲಿ ಅನ್ನ ಸಂತಾನ ಬೆಳಗ್ಗೆ 2 ಸಾವಿರ ಜನ ಆತನ ಇನಿ ಅಂಚೆ ಅದಪ್ಪನ ಒಂದು ಕಾಣಿರೇಡು ರಾತ್ರಿ ಬಯ್ಯ ಮಟ್ಟ ನಡ್ಕೊಂಡು ಅಂಚೆ ಬಾತ ಸೆಟ್ ಎಲ್ಲ ಬಾಡಿ ಎಡ್ಡ ರೀತಿ ನಡ್ಕೊಂಡು ಪಕ್ಕ ಸುಮಾರು ಒಂದು 8 ವರ್ಷ ಇತಿಹಾಸ ಈ ದೈವಸ್ಥಾನ ಗೊಂಜಿದೆ ಗೊತ್ತಿಲ್ಲ. ದೈವಸ್ಥಾನ ಏನ ಲೆಕ್ಕ ಸಾಧಾರಣ ಒಂಜಿ 700 ವರ್ಷ ಇತಿಹಾಸ ಉಂಟು. 700 ವರ್ಷ ಇತಿಹಾಸ. ಕೆಲವು ಜನ ಬಂದ ಪೇರು 4-5 ವರ್ಷ ಅನ್ಪೇರು ಅಂಚೆ ಇದೇ ಗೊತ್ತಿತ್ತು ಲೆಕ್ಕ 700 ವರ್ಷ ಪಿರದ ಇತಿಹಾಸ ದುಮ್ಮದ ದೈವಸ್ಥಾನಗಳ ಇತೇ ದೇವಸ್ಥಾನ ದುಮ್ಮದ ಕಾಲಿ ಮುಳಿತ ಮಾಡುತ್ತದೆ. ಮುಳಿತ ಬಂಡ ಬೈತ ಮಾಡಿ ಆಡಿವಾಗ ಹೊಡಿದು ಹಂಚಿದ ಮುಯ್ತಾದ ಹೊಡಿದ ಮಾಡಿ ಆಡಿವಾಗ ಗರ್ಭಗುಡಿ ಜೀರ್ಣೋದ್ಧಾರ ಜೀರ್ಣೋದ್ಧಾರ ಕೂಡಲೇ ಒಂದು 4 ವರ್ಷ ಒಂದಾದ ಇಡೀ ಜೀರ್ಣೋದ್ಧಾರ ಲೆಕ್ಕ 1.5 ಕೋಟಿ ಖರ್ಚು ಆತನ 1.5 ಕೋಟಿ ಖರ್ಚು ಸುಮಾರು ಒಂದು 8 ವರ್ಷದ ಪೀರಿಯಡ್ ಜೀರ್ಣೋದ್ಧಾರ 4 ವರ್ಷ ಬಂದ 2018 ಅದ ಊರ್ದ ಬಕ್ಕ ಪರವರ ಭಕ್ತಿನ ಸಾಕೋರಡು ಬಾರಿ ಪೊರ್ಲುಡು ಬ್ರಹ್ಮ ಕಲಾಶ ಪ್ರತಿಷ್ಠೆ ಪೂರ ಅದು ಪೊರ್ಲು ಇದೇ ದುಮ್ಮದ ದಿನೋಟು ನಮ್ಮ ದೈವಾದ ಕ್ಷೇತ್ರಡು ಜವನರಿಗೆ ನಮ್ಮ ದೈವಾದ ಉಳಿಪೋಡು ನಮ್ಮ ಸಂಸ್ಕೃತಿ ಇಯೋಡು ಐಕ್ ದಾಲ ಇರ್ನದಾಲ ಜವನರಿಗೆ ಸಂದೇಶ ಯಾನ್ ಬಣ್ಣ ಮುತ್ತ ಪೂರ ವ್ಯವಸ್ಥೆ ತೊಂದಿಲ್ಲ 15 ಗಂಟೆ ವ್ಯವಸ್ಥೆ ತೊಂದಿಲ್ಲ ಆಡ್ಬೇಕು ಎಲ್ಲ ಬರ್ಪಿನ ಮೇ 12 ಕೂಡ ಜವನರ ನೇಮ ಉಂಡು. ಮೇ 12 ಗ್ರಾಮದ ಜವನರನ್ನ ಖುಷಿ ಇಡ್ತದೆ ನೇಮ ಜವನರ ನೇಮ ಮೂಲೆ ಅವರ ಇಂಜಿ ಗೌಜಿರಪ್ಪನು ಗ್ರಾಮ ಜವನ ದುಡ್ಡು ಬಂಡಾರದ ಅಲ್ಲಿ ಜವನ ಲೆಕ್ಕ ಹಾಪುಂಡು ವರ್ಷ ಗೊಂಜಿ ಪರಕದ ನೇಮ ವಿನಾಪುಂಡು ವರ್ಷ ಪರಕೆದ ಅಪರೂಪ ಆಂಡ ಪರಕೆದ ಉಲಾಯ ಆಪುಜಿ ಪಿದಾಯ ಮಾತ್ರ ಮೂರು ಪಿದಾಯ ಮಾತ್ರ ನೆಟ್ಟು ಬಾಕಿ ಇದೇ ಗೊತ್ತಿತ್ತಿನ ಲೆಕ್ಕೋಡು ಈ ದೈವಸ್ಥಾನ ಉಂಡಲ್ಲ ಕಾರ್ಣಿಕ ಅವಾರ್ಡ್ ಇದು ಕೆಲವು ಜನ ಎನ್ನೊಂದಿನ ಬೇಲೆ ಆತಿನ ಗೊತ್ತಿತ್ತಿನ ಲೆಕ್ಕೋಡು ಈ ಸಂಕ್ರಮಣ 200-300 ಪಂಚಗಜ್ಜೆ ಆಪುಂಡು ಸೇವೆ ಸಂಕ್ರಾಂತಿ ಭಕ್ತಿಯರ್ನ ಪರಕೆ ಪುರ ಇಡರಿಕೆ ಅಂಡ ಒಂದು 200-300 ಜನಕ್ಕಳು ಪಂಚಗಜ್ಜೆ ಸೇವೆ ಕೊಡ್ತಾರೆ. ವಿಶಿಷ್ಟವಾದ ಒಂದು ವಿಶೇಷ ಪಂಚಗಜ್ಜೆ ಸೇವೆ ಜಾರದಾಗ ಬಾರಿ ವಿಶಿಷ್ಟವಾದ ಸೇವೆ ಪಂಡ ಪಂಚಗಜ್ಜೆ ಸೇವೆ ಸ್ವರ್ಣ ಪೂತ ಪೂಜಾ ಪರಕೆದ ಮತ ಪೂತ ಪೂಜಾ ಆ ತಿಂಗಳು ಪುರ ಆಪುಂಡು ವಿಶಿಷ್ಟವಾದ ಪರಕೆದ ಆಪುಂಡು ದಿನ ಸೋನ ತಿಂಗಳು ಆಪುಂಡು ಬಕ್ಕೊಂಜಿ ನಮ್ಮ ದೀಪಾವಳಿಗೆ ಚೌತಿಗಳ ಪೂಜೆ ಉಂಟು ನವಂಬರ್ ಚೌತಿ ಪೂಜೆ ನವಂಬರ್ ಮಕ್ಕ ತಂಬಿಲ ಮಾರಿ ಪೂಜೆ ಇಂಚಿನೆಲ್ಲ ಉಂಟು. ಮಾರಿ ಪೂಜೆ ಮೂರು ಗ್ರಾಮಡು ಉಂಟು. ಮಾರಿ ಪೂಜೆ ಸಂಬಂಧಪಟ್ಟ ಗ್ರಾಮಡು ಮಾರಿ ಪೂಜೆ ವರ್ಷ 12 ಸಂಕ್ರಮಣ ಪೂಜೆ ಗ್ರಾಮಡು ಮಾರಿ ಪೂಜೆ ಎಲ್ಲ ಬಕ್ಕ ಗ್ರಾಮದ ವಿಷ್ಣುಮೂರ್ತಿ ದೇವರ ಜಾತ್ರೆ ಉಂಟು. ಅದು ಡಿಸೆಂಬರ್ ವಿಷ್ಣುಮೂರ್ತಿ ದೇವರ ಜಾತ್ರೆ ಬೊಕ್ಕಂಜಿನ ಬಂಡ ನೇಮೋತ್ಸವ ಶುರುವಾದ ದುಂಬು ದಲ ಗ್ರಾಮದ ವಿಷ್ಣುಮೂರ್ತಿ ದೇವರ ಪ್ರಸಾದದ ಬರ್ರೆ ಉಂಟು. ಈ ಸನ್ನಿಧಾನ ಪ್ರಸಾದ ಪರಕೆದ ಅಂಡ ಬರ್ರೆ ಉಂಟು. ಕಾಲಾವಧಿ ಪರಕೆದ ಅಂಡ ಬರ್ರೆ ಉಂಟು. ಈ ವರ್ಷ ದೇವರನ್ನ ಭೇಟಿ ಹೋಗ್ತೀನಿ ದೇವರನ್ನ ಭೇಟಿ ಹಾಪು ಕುದುರೆ ಬಂಡಿ ಹೋದ್ ಭೇಟಿ ಹಾಕ್ತೀನಿ. ಇಂದು ಜವನಿರ್ನ ಕೋಲ ಬುಡ್ದು ಭಕ್ತಿನ ಪರಕೆ ಕೋಲ ಮಿನಿ ಆಪುಂಡು ವರ್ಷ ಅಜ್ಜಿ 4 ವರ್ಷ 5 ವರ್ಷ 10 ವರ್ಷ ಆಪುಂಡು ಬಕ್ಕ ವಿಶಿಷ್ಟವಾದ ಈ ಸಲೋಟು ದೈವ ಜಾರಂದೆ ಒಂಜಿ ತೋಜಿನ ಅವಾರ್ಡ್ ಒಂಜಿ ಬೇತೆ ಬೇತೆ ರೀತಿದು ಇತ್ತೆ ಮೂಲ ಸನ್ನಿಧಾನ ನೋಡು ರಕ್ತೇಶ್ವರಿ ಕ್ಷೇತ್ರಫಲ ಪುರ ಉಂಡು. ನಾಗಸ್ಥಾನ ಬ್ರಹ್ಮಸ್ಥಾನ ಪುರ ಉಂಡು. ಮೂಲವಾದ ಪುರ ಉಂಡು. ಅದಾಲ ಒಂಜಿ ನಾಗೆ ಅವಾರ್ಡ್ ಸವಾರಿ ಬರ್ಪಿನ ತೋಜಿಂದೆ ಈ ಕಲಿಗಳು ತೋಜುಂಡು ನಾಗನ ಕಾಲ ಭಾರಿ ಪವಿತ್ರ ನಾಗನ ಪ್ರಮುಖವಾದ ಉಂಟು ಈ ಸ್ಥಳ ಸುರುಕು ಮೂಲ ಓಪುರ ಉಂಡು ಮೂಲವಾದ
ಇರಬಿರನೆ ಶೇರ್ ನತ್ತವನ್ನ ಯಾಮನ್ ಬುಜಿ ಯಾಮನ್ನ ಕೈಟ್ ಗೋಲ್ ಉಂಡು ಎಜಿನಂದಿಜ್ಜಿ ಸುಮಾರು ಜಾದು ತೆಕ್ಕು ಒಳಗೆ ಅದು ಯಾಕ ನಾತಲಾಗಿ ಜಾಗಿದ್ದೇನೆ
तुमको लौट गया
ಹೈಟ್ ಮಾಡ ಅಡೆಗ ಅವಳಿಗೆ ಮಸ್ತ್ ಓಡ್ತಾನೆ ಇಂಚ್ ಬರ್ತದೆ ಅಲ್ಲ ವೈಪ್ತಿರೋ ಬಂಡಿ ಕೇಳುದು ಅಂಗಾಣ ತತ್ತದ ಬಾಲಬಾಕ್ಯಾರಿಗೆ ಜಪ್ತಿ ಗಾಡಿಯ ಬಂಡ್ರೇಲೆಯ ಅಪನ್ನ ಎನ್ನ ಬಂಡಿದ ಮುದಲ್ಗೆ ಬತ್ತು ಉಂಟುದ ಜಂಕಾಯ ರಾಜ್ಯದ ಕಟ್ಟು ಬುಡ್ದು ಬಡಕಾಯ ರಾಜ್ಯದ ಬನ್ನಗ ಯಾನ್ ಪಡೆತುಂಬ ಇದ್ದಿನ ಬತ್ತು ಯಾನ್ ಮುಳ್ಳು ಕುದುರೆ ಪಾರುಬೋಲ್ ಕೂಡ ಸಕನದ ಗಡಿ ಮುರುಳದೊಂಬಡ ಪಂಚಗೀತಿಗೆ ಯಾನ ಬನ್ನಗ ಪಡೆತುಂಬ ಇದ್ದಿನ ಬತ್ತು ಅಪ್ಪನ ಮುಂಜಿ ಬೋರ್ತುಡು ಇಂಚನೇ ಬೋದು ವಿಷ್ಣುಮೂರ್ತಿ ದೇವರ ಪಾದ ಬರ್ತದೆ ಆರಿಗೆ ತೊಂದರೆ ಎಲ್ಲ ದೇವಿ ಅದೇ ಅಪ್ಪನ ಪುರ್ತು ಸಮಯ ಸಂದರ್ಭ ಬಣ್ಣಗ ನಿಗಲ್ಲ ಕತ್ತಿನ ಪುಣ್ಯ ಪುರುಷರ ಬೋಡಾಕಿನ ಕತ್ತಿನ ಬಂಡಿರ ಮಲ್ಪ ಒಂದು ಬಂಡಿದಿಯರೊಂದು ವಿಷ್ಣುಮೂರ್ತಿನ ಪಾದ ಪತ್ತದ ಅರ್ಣಪ್ಪನೇನು ಕರೆಕೆ ಜೀವೊಂದು ಗ್ರಾಮಕ್ಕೆ ಪಟುಪಟ್ಟಿ ಸಿಕ್ಕಿನ ಪುರ್ತಿಯನ್ನ ಅಪ್ಪನ ಸಾವಿರಾಜು ಭಕ್ತರು ಎನ್ನ ಬಂದಿಗೆ ಪುಷ್ಪಲು ಬಾರ್ದು ಅಕಲ್ಲ ಪಾಪ ಪರಿಹಾರ ಮಾಡ್ತದೆ ಈ ಮಣ್ಣಿಗೆ ಹೋಗ್ತೇನೆ ಮಲ್ಲ ಯೋಗ ಒಂದು ಮಾತ ಎನ್ನ ದನಿ ಯೋಗ ಅಂಚಾದು ಪುನಗ ಜನಕಾಯಿ ಜಾರ ಬಡಕಾಯಿ
ಶಿರ್ವಾನ್ಯಾರ ಮಾನ್ ರಡ್ನೆ ಜಾಗಿ ಅಲ್ಲ ಅದೇ ಎರ್ದಿಲಿತ್ತದ ಜಾಗಿಜ್ಜಿ ಅಲ್ಲ ಅತಿ ಅಂಚಾದು ಪುನಗ ಪವಿತ್ರವಾಂಚಿತ್ತಿನ ತಿರುಪತಿದ ಮನ್ನಡಿ ಅನ್ಕೊಂಡು ಉಡ್ದೇಡ್ಲ ತಿರುಪತಿಗೆ ಸರಿ ಸಮಾನ ಮಲ್ಪಾದು ಬರಂದಿನೇನು ಬರ್ಪಾದು ಕೊರಂದಿನ ಕೊರ್ಪಾದು ಬೋಡಾಪಿಲಕ್ಕ ಎನ್ನ ಬಂಡಾರನು ಜಿನ್ಯ ಒಂದು ನೀತಿ ತಿಲಕ್ಕನೆ ಓಡ್ತಿಲಕ್ಕ ಜಿನ್ಯ ಒಂದು ಓಡ್ತಿಲಕ್ಕದ ಹೋಮನೇಮದ ಕಟ್ಲೆಯನ್ನು ಪಡೆತೊಂದು ಬೈದಿನ ಸತ್ಯಯಾನ್ ಈ ಮಣ್ಣು ಅಪಣ್ಣ ಈ ಪೊರ್ತಗಿಯಾನು ಬಂದಿದ್ದ ಮುದ್ದೆಲಿಗೆ ಬತ್ತು ಉಂಟಿದೆ ಈಗೆಲ್ಲ ಕತ್ತಿನ ಜಾಗೆ ಜಾಗೆಡ ಪಾವಿಂಚಿತ್ತಿನ ಕಾಣಿಕೆಯನ್ನು ಕಂದಾಯ ಮಲ್ಪಾದು ಎಂಚಿನ ಮಾತು ಗುರಿಪೆಟ್ಟುಂದಲ ಅವೇನು ಬಂದಿದ ಪಾವಿಂಚಿತ್ತಿನ ಕಾಣಿಕೆನು ದೋಷನು ಬಂದಿದ ಅಡಿಕಬಾರದು ನಿಖಲಿಗೆ ತೊಂದರೆ ಬರಲಿಕ್ಕ ಗ್ರಾಮಗೂ ದಾಳ ಒಂದು ಲೆಕ್ಕ ಎಜ್ಜನು ಪಿದೋರ್ದು ಕೊರ್ಲೋಡು ಬರ್ತದು ನಿತ್ತಿಗಾಪಿನ ಬೇಲೆ ನೆಂಕನ ಜಾರಂದೇಲ ವಿಷ್ಣುಮೂರ್ತಿನ ಮಲ್ಪಾದು ಕೋರ್ದೇರು ಅಂತ ಭಕ್ತಿನ ಪದ್ಧತಿನ ಕಾಣಿಕೆ ಅದೇ ಅಪಂಡಾಯಿ ಕೊಡ್ತದೆ ಪಾವಿಂಚಿತ್ತಿನ ಕಾಣಿಕೆನು ಇಳಿಯುವ ಸ್ಪಂದೆ ಗಡಿ ಮಲ್ಪಾದು ಗಡಿತ ಧರ್ಮವನ್ನು ನಿಖಲೆಗಳ ಗ್ರಾಮಗಳು ಪಡುಕೊಡ್ದು ಇಳಿಯುವುದಲ್ಲಿಗೆ ಆಪಿನ ಬೇಲೆನು ನಿಖಲ್ನ ಕೈತೆ ಜಾರಂದೆ ಪುರ್ಲುಡು ಮಲ್ಪ ಒಂದು ನಿಗೆ ಬಂದ ಭಯ ಎರೆಗಳ ದೋಷದ ಅಂತ ಲೆಕ್ಕ ನಿಗಮನಿಗಳ ಸಂರಕ್ಷಣೆ ಮತ್ತು ನಡಪುತ್ತೆ ನಿತ್ಯಗಳ ದೋಷದ ಅಂತ ಲೆಕ್ಕ ನಿತ್ಯಗಳ ಜಾಗೆ ಮಲ್ಪನ ಯೋಗವನ್ನು ಕೊಡ್ದು ನಿಗಮ ರಕ್ಷಣೆ ಮತ್ತು ನಡಪುತ್ತೆ ಆ ವೈರ್ ಒಂಚೂರು ವೈರ್ ಹೋಯ್ತು ತಂಟೆ ಜರ್ಪೋಡು ಇದೇನು ಇತ್ತೇನು
Blink on blink. मस्त ब्लिंक होना हाँ
opposite ada perawan ada perawan mana yang mendikiti yang mendikiti ನಾನು ಉಳ್ಳಡೆ ನಿಮ್ಮನ್ನು ಬಾಲಕ ಈ ಕೊಟ್ಟಲು ಕಾಲ ಕಲಮಲ್ಮಗೆ ಯಾನ 375 ಮಾಯದ ಬೇಕನ್ನು ಈ ಕೊಟ್ಟು ಒಂದು ಎಣ್ಣ ಬಂದಿದೆ ಯೋಗದ ಬೇಕೆ ಅಪಂದಾಯ ಎಣ್ಣ ಬಂದಿದ್ದು ಯಾರು ಏರೋ
ಜಾಗೆ ಜಾಗೆ ಕೊಂಡಾಗ ಜಾಗೆ ಜಾಗೆ ಬಂದು ನಿಂತಾಗ ತೆಗೆದುಕೊಂಡಾಗ ಬಪ್ಪು
एक मल्पडते ವೈಫೈ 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 ಕೊಡ್ತಾರೆ ಅವನಿಗೆ ಜಂಪ್ ಮಾಡ್ತಾರೆ ಮತ್ತೆ ರೆಡ್ ಕ್ಯಾಮ್ರಾ ಕೂಡ ಗಡಿ ಬೇಕು ಕಟ್ಟಾಗಿ ನಮಗೆ ಗೋದಾವರಿ ಲಗ್ನದ ಮುಹೂರ್ತ ಜನಮಾಮ ಊರು ತಪ್ಪ ಸಮಸ್ತ ಭಕ್ತರಕ್ಕೇನುಂಟೆ ಏರಣ್ಣ ನೇರುಂಟೆ ಪಾರಣ್ಣ ಬರುಂಟೆ ಸಾಧಿಕ ಸದನ ನಿತ್ಯವಿದನು ಬರ್ತಂಟೆ ಅಗ್ನಿದಾಗಲೇ ಅಗ್ನಿ ಇದ್ರ ಪ್ರಕಾರ ಬಂಡದಾಗಲೇ ಬಂಡ ಪರ್ಪದಾಗಲೇ ಪರ್ಪನ್ಕುರುಂಟೆ ಜಲದಾಗಲೇ ಜಲನ್ಕುರುಂಟೆ ಮುಗಿದು ಒಪ್ಪಂದ ಮುಗಿಕೊಂಡೆ ಸಣ್ಣ ಸಮಸ್ತಂಡೆ ಗ್ರಾಮಾಂತರ ಅಪ್ಪನೆ ಬರ್ತಂಡೆ ಎನ್ನ ಉಳ್ತಾನೆ ಗೋಲ್ಮುಖ ಬರ್ತಂಡೆ ಬಂಜಿನ ಕಟ್ತಂಡೆ ಗಡಿ ಸಂತೈತಿ ಬರ್ತಂಡೆ ಮುಖಮೂರ್ತಿ ಉಳ್ತಂಡೆ ಇವಾರ ಆರ್ದ್ರ ಪ್ರಕಾರ ಅಪ್ಪ ಸಮಯ ಹಾಡಿನ ಪೂವಾರಿ ಅಪ್ಪ ಬೆತ್ತಿ ಮಾನವನ್ನೆತ್ತ ಪ್ರಬಲ ಉಂಟೆ ಜನ ಬಂಧುಗಳು ದತ್ತ ಬಳಸಿ ಕಟ್ಟಂಡ ಊರಿನ ದಿಬ್ಬಣ್ಣ ಮತ್ತು ಅರ್ಣ ಸಾಲ್ ಮಕ್ಕಳು ಹೋಗ್ತಂಡೆ ಗಡಿ ಸಂತೈತಿ ಬರ್ತಂಡೆ ಅರ್ಣಭೋಗ್ಯದಲ್ಲಿ ಅಪ್ಪಗಿದ್ರ ಪ್ರಕಾರ ಧರ್ಮ ಪ್ರಕಾರ ಧರ್ಮಡಿಯನ್ನು ಕರೆತಕ್ಕ ಉಂಟೆ ಅರ್ಣಪ್ಪನೆ ಬರ್ತಂಡೆ ಎನ್ನ ಗ್ರಾಮವನ್ನು ಕೊಂಡಾಡಂಡೆ ಏನಿರ ಉಳ್ಳ ಈ ಎಡ್ಡಗಳಿಗೆ ಮೊತ್ತ ಜಗತ್ತು ಮುಲ್ಪು ಗೊತ್ತಂಚಿನ ಭಗವಾನ್ ಭಾಸ್ಕರ ದೇವರು ಗ್ರಾಮೀಣ ಮುತ್ತಡು ಲಕ್ಷಣ ಬರ್ತಂಚೆ ನಕಲಿಗೆ ಅರಗಬೇಟೆಯನ್ನು ಸಂದರ್ಭವನ್ನು ಬಂದಿನ ತಟ್ಟು ಗಡಿ ಸಂತೈತ ಮತ್ತು 3 ಗ್ರಾಮ ಸಮಸ್ಯೆ ಬರ್ತಂಚನ ಆಪತ್ತು ಉಲ್ಲೇಪನ ಭರವಸೆನ ಕೊಂಡಗಳಿಗೆ ಹೋಗ್ತಾ ಎನಗುತ್ತುದನ್ನ ಗ್ರಾಮವನ್ನು ಎತ್ತುಕೊಂಡ ಅಂತ ಸಮಯ ಅನಾದಿ ಕಾಲದ ಕಟ್ಟು ಬಂದಿರು ಸುಲಭಾಗ್ತದೆ ಪೂರ್ವಕಾಲದ ಕಟ್ಟು ಮಾಯಮಾಯ ಒಪ್ಪತಪ್ಪಾದ ಕಾಲಡು ಕೊಂಚಿನ ಭಾಷೆಗೆ ಲೋಪವರ ಬಲ್ಲಿ ಹತ್ತು ಮಲ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಕೊಂಡ ಈ ಗೊತ್ತಿನ ಪ್ರಕಾರವಾದ ಬಾಕಿತ್ತಿ ಮಾರು ಕನ್ನದ ಎದುರು ದೈವಧರ್ಮತ್ತಿನ ತಾನಗಳು ಮಾಯಮಾಯ ಒಪ್ಪತಪ್ಪಾದ ಬಲ ಅಬಲರಿಗಂತಿನ ಭೇದ ಭಾವನೆ ಒಂದೇ ರಾಜ್ಯದ ಕಾಲದ ಭೇದ ಗಲಿಗೆಲ್ಲ ಗಲಿಗೆ ಮದಿಪುನಾಥ ಮಲ್ಲ ಬಲಾಬಲಿಗೆ ಕಳ್ಳಕ್ಕಿ 16 ರಾತ್ರಿ 24 ನಕ್ಷತ್ರ ವರ್ಮ ಜೋನ್ ಪ್ರಕಾರವಾದ ಗುಣಕಾರ ಮಲ್ಪಿಸಿದ ಬ್ರಹ್ಮತ್ವ ಗಲಿಗೆ ಕುರಿಯರು ಆಚರಣೆ ಮಲ್ಪಿಸಿ ಹೆಚ್ಚು ಕಡಿಮೆ ಹಾಕುವುದು ಈ ಗ್ರಾಮ ಸೇರೊಂದು ಮಲ್ಪಿನ ಚಿತ್ರವನ್ನು ಪ್ರಾರ್ಥನೆ ಇದು ಗ್ರಾಮದ ಭಕ್ತಿ ಮಲ್ಲ ಭಕ್ತಿಗೆ ತಿರುಗಲ್ಲ ಹಾಲನ ಅಲ್ಕುಲ ಎತ್ತಲು ಒತ್ತೊನ್ನ ಇಡೀ ಗ್ರಾಮಕ್ಕೆ ಬರ್ತಿದ್ದ ಯಾವ ಕಷ್ಟಕಾರ ಇಂತಿತ್ತಿನ ಮಂದಿ ಸೇವೆಯನ್ನು ಇಂತಿತ್ತಿನ ಭೇಟಿ ನಿತ್ಯಗಳ ಔಷಧಗಳ ಮಲ್ಪತ್ತಿನ ಯೋಗ ಭಾಗ್ಯನ್ನು ಪಡೆತೊಂದೇ ಜಯರಾಜ ಬಪ್ಪನ ಕಟ್ಲ ನಿನ್ನ ಮಂಚಿನಂತರ ಧರ್ಮ ನಮ್ಮ ಬಂಜುರು ಜನನ ಬೆರಿತು ಮರಣ ಅಪ್ಪ ಮಂಚಿನ ಜನ್ಮತಾತ ಇನಿಯಲ್ಲೇನು ಮಣ್ಣು ಮಣ್ಣಾತ್ಮೋಪನದೆ ಈ ಅಂತ ಮರಣತಂತ್ರ ವಜ್ರ ಕಾಯ ಮಾಯ ದೃಷ್ಟಿ ಗ್ರಹಚಾರ ಮೂಜಿ ಮೂರ್ತಿ 30 ಮೂಜಿ ಕೂಡ ದೇವತೆ 84 ಲಕ್ಷ ಜೀವರ ನೇರಲ ಪುಟ್ಟಿಗೆ ಮಣ್ಣು ಸಾರ ಅರಕಲ್ತರ ಕಾರ ಕಟ್ಟ ವಿಷ್ಣುಮೂರ್ತಿ ದೇವರು ಬಲ್ಲೆ ಉಲ್ಲಾದ ಬಲ್ಲ ಕರ್ಣತ್ತನರ್ನ ಪಾತ್ರ ಬಲ್ಲ ಮೊಮ್ಮನ ಬದುಕು ಭಕ್ತಿ ಮಲ್ಲು ಅರ್ನ ಕರಮಿತ್ರ ಪುಣ್ಯ ಪ್ರಸಾದ ಸಮಸ್ತ ಭಕ್ತರಿಗೆ ಒಂದು ಹೊರತು ಬರಲ್ಲ ಕ್ರಮಪ್ರಕಾರ ವಡ್ಡಗಳಿಗೆ ಮುಹೂರ್ತ ನಿಖಿಲ ಕ್ರಮ ಸರ್ವಕ್ಕೆ ಜಪಾದರೆ ಮತ್ತೊಂದು ಮಲ್ಲೆ ಪನ್ನಿಕಲ ಭಕ್ತತೆ ಅಪಘಾತ ಪ್ರಕಾರ ಬರ್ತದು ಗಂಗೆ ಮೂರ್ತ ತೀರ್ಥದಾನ ಮಲ್ಪಂಚನ ಯೋಗ ಭಾಗ್ಯ ನೌಲ್ಲಾಯನಗಳಿಗೆ ಮಂತು ಕೊರಲ್ಲ ಅಹಂಕಾರ ನಡಿ ಕರತಕ್ಕ ದಾನಿರ್ತಿನಿ ಮುಟ್ಟಗಾರೆ ಮತ್ತು ಮೈತೆ ವಿಷ್ಣುಮೂರ್ತಿ ಉಲ್ಲಾಯನಕ್ಕೆ ಅಪ್ಪನೆ ಕೊಡ್ತ ನಡಿ ಕೊಡ್ತ ಮನದು ಉಲ್ಲೇಖ ಭರತನೆ ಕೊಡ್ತೆ ಇಡೀ ಊರು ಗ್ರಾಮ ಸಮಸ್ತ ಭಕ್ತರಂತೆ ಕ್ರಮಪ್ರಕಾರ
ಅಪಗಾನ ಅಹಂಕಾರಕ್ಕೆ ತರ ತಕ್ಕ ತರ್ತೇವೆ ತಾಡಂಬರು ಕೊಲಿತರೆ ಎತ್ತು ಅಪಗವನ ಅಧರ್ಮಕ್ಕೂ ಸಾಧಿದ್ರೆ ಎತ್ತು ಈಗ ಧರ್ಮವನ್ನು ತುಂಬಿದ್ದೆ ಅನೇರ್ತಿನ ಮಟ್ಟ 300 ಮೈದೆ ನನ್ನ ಮಿತ್ರ ಧರ್ಮರ ಪುಣ್ಯ ಸೇವೆಯನ್ನು ವಾರಿಸಿದಾನ ಒಲ್ಕೊಂಡು ಸಮಸ್ತ ಭಕ್ತರಿಗೆ ಅನುಗ್ರಹ ಮಾಡ್ತೇನು ಲಪ್ಪಣೆಯನ್ನು ತುಂಬಿದ್ದ ದೇವರನ್ನ ಪಾದನ ಭಕ್ತ ಉಲ್ಲಾಸನ ಧರ್ಮ ಜನಕ್ಕ ಕಚ್ಚೂರ ಮಾಲತ್ತೇವನ ಧರ್ಮವಲ್ಲ ಅಪಗವನ ಅಕ್ಲ ಸೇವೆ ಪೊನ್ನಂಚಿನ ಸೇವೆಯನ್ನು ವಾರಿಸಿದ ತೋಯಿನ ಪತ್ತನ ಸುಧಾರ್ತೇನು ಇಡೀ ಗ್ರಾಮದ ಚಾವಾಟ ಸುಧಾರ್ತಕ್ಕಲ್ಲ ಗುರುತುಗಟ್ಟೆ పొర్లుద సేవేన ఊరు గ్రామ పొర్లుదే మల్తుందరు ಅಂಚಾದಪ್ಪನಾಗ ಇಲ್ದೆ ಅತ್ತೆ ಯಾಂತೆ ಅತ್ತೆ ಅಂತ ಪರಿಚಯ ಎಕಡೆ ಪಕ್ಷನ ಅದೇ ಅಂಚಾದಪ್ಪನಾಗ ಮಾಯದ ಭೇಟಿ ಸದಾನಲ ಮುಂಚಿತ ಮಟ್ಟದ ಜೋಗದ ಭೇಟಿ ರೈತ ಜೋಗದ ಭೇಟಿ ಅಂಕ ಸಂತೋಷ ಅಂದ್ರೆ ಈ ಕಾಲ ಬಂದು ನೇರು ಕಾಲ ಒಡೆವು ಇಡೀ ಗ್ರಾಮಗಳ ಊರು ಪರವೂರುವರೆ ಮುಟ್ಟದು ನೆಂಚಿನ ಮಾತ ಊರು ಬೈಸಿನ ಮಾರಿ ಎರೇಗಳ ಒಂದು ತೊಂದರೆ ಒಂದು ಲೆಕ್ಕ ಪ್ರಮಾಣ ಮಲ್ಕ ಇಡೀ ಗ್ರಾಮನು ಸತ್ತವನ್ನ ಪರವೂರ್ದ ಭಕ್ತರನ್ನು మధ్యన 510 పాలద 5 ధర్ముడు కొట్టు మేల్కాద నేమున్న అన్నదానున్న అవి పొర్లుడు విష్ణుమూర్తుల ఈదయన్న మత్త గ్రామದ ಕೈಗೆ ಇಂಚಿದ್ರ ಮಾಮಲ್ಲ ಸೇವೆನೇರು ತೇರು ಕನ್ನಡ ಪಾಪ ಪರಿಹಾರಾనికి ಸಮಸ್ತ ಭಕ್ತರಿಗೆ ಅನುಗ್ರಹಾనికి ನಮಸ್ಕಾರ ಅಪ್ಪಣ್ಣ ఆయన ಒಂದ ಬಪ್ಪು ಅವರ ಮತ್ತೊಂದು ಈ ಕೊಟ್ಟು ಹಾಕಿನ ಕಷ್ಟೆ ಮತ್ತೊಂದು ಉಂಡು ಈ ಕೊಟ್ಟು ನಿನ್ನೇನು ಈ ಮಲ್ಪನ್ನ ಎನ್ನ ಆಪಿಚ್ಚಿತ್ತಿನ ಬೇರೆನೆ ಯಾನ್ ಮಲ್ಕೊಂಬರ್ತ ಅಲ್ಪ
Yeah.
Gracias.